ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲೆ ಕುಸಲ್ದ ಪಂತ ಎಸಲ್ ಎಡ್ಮ ನೆತ್ತ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ತೆರಾಣ ದಿಂಜಾ ದಿನಕುಲು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಸಿಟಾಡೆಲ್ ಡೆವಲಪರ್ಸ್, ಸಂತೋಷ್ 2 ಸ್ಟಾರ್ ರೈಸ್, ಒತ್ತು ಸಾಕಾರ, ಹಾನ್ಬಾಳ್ ಚಿಕ್ಕಿ, 1000 ಲೈಟ್ಸ್, ಭಾರ್ಗವ ಎಂಟರ್ಪ್ರೈಸಸ್, ಅಕ್ಷಯ ಕಿಚನ್ ಇಕ್ವಿಪ್ಮೆಂಟ್ಸ್, BA ಪ್ಲೈವುಡ್, ಕಾಮತ್ ಟೀ, ಪ್ರಥಮ್ ಅಮ್ಯೂಸ್ಮೆಂಟ್ ಪಾರ್ಕ್ ಕುಂದಾಪುರ, ಅರುಣ ಮಸಾಲಾ, ರಿಷಿ ಹಾರ್ಡ್ವೇರ್ಸ್, T&C ರೆಡಿಮೇಡ್ಸ್ ಅಂಡ್ ಟೆಕ್ಸ್ಟೈಲ್ಸ್ ಮುಂಬೈ, ಸ್ಮರಣಿಕಾ ಉಡುಪಿ. ಮಾತ್ರೆಗಳ ಸೊಲ್ಮೆಲು ಯಾನು ಎನ್ನನ್ಪಿನ ಸ್ವಾರ್ಥ ಅಮ್ಟುನು ಬುಡ್ದು ಕೊಡರೆಗು ಬೋಡಾದ ಬದುಕದ ಸಾರ್ಥಕತೆಯನ್ನು ತೂವರೆ ಸಾಧ್ಯ ಉಂಡಿಗೆ ಐಟ್ಲ ವಿಶೇಷವಾದ ಬೇನೆ ಬೆಸರಡು ಅತ್ತಂದಾಂಡ ನರಳೊಂದು ಬರಲು ಚಿತ್ತಿನ ಜನಕಲಿಗೆ ಒಂಜಾತು ಕುಸಲ್ದ ಪಾತ್ರ ಪಣ್ಣಂದಾಂಡ ತೆಲ್ತದ ಪಾತ್ರೆನಂದಡ ಅಕಲ್ಲ ಬೇನೆಲ್ಲ ಏತೋ ಕಮ್ಮಿ ಅಪ್ಪುಂಡು ಪಂಪಿನಲ್ಲ ತೆರೆದಿನಕುಲು ಪಂತಿನ ಪಾತ್ರ ಅಂಚಿತ್ತಿನ ಒಂಜಾತು ಜನ ಇನಿತಾದ ಪೊರ್ತುಡು ಬೆತೆ ಬೆತೆ ನೆವನಂದಿ ಒಂದು ಬೇನೆ ಬೆಸರಡುಪ್ಪನ ಚಿತ್ತಿನ ಪೊರ್ತುಡು ಅಕಲೇನು ಬಂಜಾರ ತೆಲಿಪೋಡು ಪಂಪಿನ ದಿಟ್ಟಿಡು ಬಲೆ ತೆಲಿಪಾಲೆ ಕುಸಲ್ದ ಬಂತದ ಎಸಲ್ ಎಡ್ಮ ನೋಡುವಲ್ತೊಂದಲ್ಲ ವಿಜಯನಾಥ್ ವಿಠಲ್ ಶೆಟ್ರು ಶಾಸ್ತ್ರ ಶ್ರೀ ಭೂತನಾಥೇಶ್ವರ ದೇವರನ ದುಮ್ಮದಿ ಕಡೆ ಆರ್ನ ಅನುನುಕೆನೊಂದು ಎಡ್ಮ ಕಾಲೋರ್ದು 300 ದಿನ ಚಿತ್ತನ ಲೇಸು ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತಾ ಬಂದಿನ ಪುಗರ್ತೆ ನಮ್ಮ ಟಿವಿದ ಹೊರಟು ಇಡೀ ಲೋಕೋಗಿ ಒಂಜಿ ಲೇಸನ್ನು ಮುಟ್ಟುಲಕ ಮಲ್ತಿದ್ದಾರೆ ಇನ್ನು ಕನಗ ಎಡಮನೆ ಎಸಲ್ದ ಈ ಐಸರೋಗು ಸುಮಾರು ಜಂತ ಮಲ್ಲ ಮಟ್ಟದ ಸಾಕಾರ ತಿಕ್ಕೊಂದು ವಿಶೇಷವಾದ ಕಲಾ ಪೋಷಕರ ಚಿತ್ತನ ಗುರ್ಮೆ ಸುರೇಶ್ ಶೆಟ್ರು ಆರು ಈ ಒಂಜಿ ಲೇಸಿಗೆ ವಿಶೇಷವಾದ ಸಾಕಾರನ್ನು ಕೊರೊಂದೊಲ್ಲರ ಅಂಚನೆ ಹರೀಶ್ ಸೇರಿಗಾರ್ ಕೊಲ್ಲಿ ರಾಷ್ಟ್ರಪಂಡ ದುಬೈ ಡುಕುಲೊಂದು ಆಕ್ಮೆ ಇಂಟರ್ನ್ಯಾಷನಲ್ ಪನ್ಪೇನ ಒಂಜಿ ಸಂಸ್ಥೆ ನಡಪವನ್ನು ಒಟ್ಟುಗು ಬೇತೆ ಲೇಸದ ಹೊರಟು ತುಳು ಕನ್ನಡ ಭಾಷೆನ ಮೆಂಚೊಂದಲ್ಲ ರಂಚನೆ ತುಳುಟು ಇಂಗ್ಲೀಷ್ ಪನ್ಪೇನ ಸಿನಿಮಾ ಬೇಗಡೆ ಬೊಲ್ಲಿ ಪಡೆದೇಡು 3 ಬೊಲ್ಲಿ ಬೊಲ್ಪುನು ತೂವರೆಂಡು ಬದಲೆ ಅಕಲೆಗ್ಲ ಸೊಲ್ಮೆನ್ ಪನೊಂದು ಈ ಒಂಜಿ ಲೇಸದ ಮಾಮಲ್ಲ ಪ್ರಾಯೋಜಕರ ಚಿತ್ತನ ರೋಹನ್ ಕಾರ್ಪೊರೇಷನ್ ಅಕಲೆಗ್ಲ ಸೊಲ್ಮೆನ್ ಪನೊಂದು ಬರದಿಂದ ಸಿಟಾಡೆಲ್ ಡೆವಲಪರ್ಸ್ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಸಂತೋಷ್ 2 ಸ್ಟಾರ್ ರೈಸ್ ಮಕ್ಕಳಿಗ್ಲ ಸೊಲ್ಮೆನ್ ಪನೊಂದು ಇನಿತ್ತ ಈ ಎಗ್ಗೆಗ್ಲ ತೀರ್ಪುಗರ ಕುಲ್ದಿನ ಚಿತ್ತಿನ ಮೂಜಿ ಜನ ತೀರ್ಪುಗಾರ ನಿಕಲ ಮಾತಿನ ಪರವಾದ ಮೋಕೆ ಹಿಡಿದುಕೊಂಡಲೆ ಸುರೇಶ್ ಶೆಟ್ಟಿ ಗುರ್ಮೆ ಅಂಚನೆ ಗುರು ಕಿರಣ್ರು ಪೆರ್ಮೆದ ಸಂಗೀತ ನಿರ್ದೇಶಕರ್ಲಂದು ನಟರ್ಲಂದು ಅಂಚನೆ ಕೂಟದ ಗುರುಕರ್ಲಾಯನ ಚಿತ್ತಿನ ವಿಜಯನಾಥ್ ವಿಠಲ್ ಶೆಟ್ರು ಮೂಜಿ ಜನ ನಿಕಲ ಮಾತಿನ ಪರವಾದ ಮೋಕೆ ಹಿಡಿದುಕೊಳ್ಳೋದು ಕಲಾವಿದರನ್ನು ಎದುಕನ್ನ ಚಿತ್ತಿನ ಪೊರ್ತು ಬರ್ಪಿನ ಕುಲು ಏರು ಮಲ್ಪುನ ದಾದ ಪನ್ಪಿನೇನು ಪ್ರಶಂಸದ ಕುಲು ಪನ್ಪೇರು ಕಾತೊಂದು ಪ್ಲೇ ತೆಲ್ಪಾರೆ ತಯಾರ. ನಮ್ಮ ಟಿವಿದ ಮಾತ ವೀಕ್ಷಕರನ್ನು ಮೋಕೆಡೆ ಎತ್ಕೊಂಡು ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲೆ ಸೀಸನ್ ಎಡ್ಮ ಉಂದೆತ್ತ ಈನ ಯಾನು ಮೂಲು ಬತ್ತಿನ ನಿಕ್ಕ ಕನ ಕಟ್ಟುಂಡ ಒಂಜಿ ವಾಕ್ಯ ಪಾತ್ರ ನೆನಪಿದಾರ ಬತ್ತು ಸೈಪರ್ ಮಾರೆ ದೇ ಬತ್ತಿನ ಬನ ಟೆನ್ಷನ್ ಮಾರೆ ದೇಗ ಅದು ಇನ್ನು ಉಲಾಯ್ಡು ಕೆಲವು ಕಲಾವಿದರು ಪುದಾರ ಕೊರಿಯರ್ ಆಕ್ಟಿಂಗ್ ಕ್ಲಾಸ್ಗೆ ಅಂದ ಕಲಾವಿದರು ಪುರ ಪುದಾರ ಕೊರಿಯರ ಕೋಲೆ ಮಾರೆ ದೊಡ್ಡದು ಫೀಸ್ ಪುರ ಕೊರಿಯರ್ ಮಾರೆ ದೊಡ್ಡದನ್ನೇ ಲೆಕ್ಕಾಚಾರ ಕನ್ಫ್ಯೂಸ್ ಆಗೋದು ಲೆಕ್ಕದನೇ ಸಮಸ್ಯೆ ಏತು ದೊಡ್ಡ ಒಟ್ಟ ಆತ ನನ್ನ ಇಕ್ಕದ ಎಂಚಿನ ಸಮಸ್ಯೆ ಎತ್ತನಲ್ಲ ಎಂದ ಪನುಡು ಯಾನೊಂಜು ಹ್ಯೂಮನ್ ಕಂಪ್ಯೂಟರ್ ಎತ್ತಿ ಲೆಕ್ಕ ಪನ ಎಂಚಿನ ಸಮಸ್ಯೆ ಬನ್ ದಾಲಜ್ಜಿ ಅದೇ ಈ ಎಂಡ 1,000 ರೂಪಾಯಿಗೆ ತೊಂಡ ಸಾಲ ಯಾಪ ನಿನ್ನ ಜಿತ್ತಿನ ಲೆಕ್ಕೋಗು ಮಾತ್ರ ನಿನ್ನ ಜಿತ್ತಿನ ವ್ಯಕ್ತಿ ಹೆಂಗೆ ಸಾಲಗೆ ತೊಂಡ್ರಜಿ ನಿಂದ ಪಾತ್ರ ನಿಜ ಒಂಜಿ ಲೆಕ್ಕೋಗು ಬೋಡಣ್ಣ ನಿಂದ 1,000 ರೂಪಾಯಿ ಸಾಲಗೆ ತೊಂಡೆ 1,000 ಸಾಲ ಲೋಕ ಒಪ್ಪಿಜಿ ಆಂಡಲನ್ ಒಪ್ಪಿ ಒಂಜಿ ತಿಂಗಳು ಪಿರ ನಟೇನೆ ಟೌನ್ ಹಾಲ್ ದಲ್ಪ ಒಂಜಿ ಇಂಚ ಗುರ್ಮೆ ಸುರೇಶ್ ಶೆಟ್ಟನ ಗಾಡಿ ಬತ್ತನೆ ಅದಗ ಈ ಅಲ್ಪ ಇಂಚ ಪಾಸ್ ಅನಗ ಅಲ್ಪ ಅರ್ನಾಥ್ಗೆ ಏನಂತದು ಪನೊಂತಿನಿ ಒಂಜಿ ನಮ್ಮ ಎಡ್ಡೆ ಸಪೋರ್ಟ್ ಮಲ್ಪೋಡು ಆ ಹುಡುಗಿ ಎಡ್ಡೆಲ್ಲಿ ನಾನು ದುಂಬುಗುಲ ದುಂಬುಗೊ ನೋಡು ಬಂಚ ಮನ ಇದ ಕಾಸ್ತ ಲೆಕ್ಕೊಡು ನಿನ್ನನು ಪುಗಾರ್ ದಿನ ಆರ್ದೇಗ್ ಮೂಲ್ ಬಂದ್ಬುನ್ ಅಲ್ಪ ಅಂಚ ಪನೊಂದುತ್ತೇರು ಅದಗ ಈ ರಪ್ಪ ಬತ್ತದು 100 ರೂಪಾಯಿ ಕೊರಿಯ ಕರೆಕ್ಟಾ ಯಾನ್ ಐಕ್ಯ ಯಾನ್ ಸಾಲಗೆ ತೊಂದೇವನು ಹೆಚ್ಚು ದಿನವನು ಕೈಟಿದೀವನು ಜನ್ ರಪ್ಪ ಪಿರ ಕೊಡ್ದಾಪ ಆರ್ ನಿನ್ನ ಪುಗರೊಂದು ಪನಗೆ ಯಾನ್ ಕೊಡ್ತೆ ಆತ ಎಂಕೋ ಕೊಡ್ತೀನಿ ಮೀನ್ ಬಕ್ಕೊಂದಿನ ಮೂಲು ಒಂಜು ವಾರ ಪಿರ ಕುಡ ಮೂಲು ವಿಜಯಣ್ಣ ನೆಟೇನಿ ಬರೊಂದು ಪನಗ ಆರ್ಲಂಚನೆ ಅಲ್ಪ ಇಲ್ಲ ಬತ್ತ ಅದಗ ಆರಿಂಚನೆ ಬಂಡರು ನನ್ನಲ್ಲ ಇನ್ ಮಸ್ತ್ ಕಾಸು ಮಾಡ್ಬಿಡು ಅಂಚ ನನ್ನಲ್ಲ ಎಂಕು ಪಿದೇವರು ಪುರ ಮಸ್ತ್ ನನ್ನಲ್ಲ ಎತ್ತೊಂಬೋರ ಪಾಂತರ ಉಂತಿರ ಅದಕ್ಕೆ ಗೊತ್ತುಂಡ ನಿನ್ನನ್ ಪುಗಾರ್ ದಿನ ಎಂಡ ದೇಫನ್ ಪಿನ್ನಿ ಅದಗ ಈ ಬತ್ತದು ಅದಗ 100 ರೂಪಾಯಿ ಕೊರಿಯ ಕರೆಕ್ಟಾ ಅವು ಮೇನ್ ಪಾಯಿಂಟ್ ಉಪ್ಪುನವು ಯಾನ ಕಾಸು ಹೆಚ್ಚಿದಿನ ನಮ್ಮ ದಿವನುಜಿ ರಪ್ಪ ಅನ್ ಪಿರ ಕೊರ್ದಾಪುಂಡು ಅಲ್ಪ ನಿನ್ನ ಪುಗರೊಂದು ತೆರಂದಿ ಪನ್ಪ ಯಾನದ 100 ರೂಪಾಯಿ ಪಿರ ಕೊರ್ತಾ ನನ್ನ ಈ ಎಂಕಿ ಎತ್ಕೊರೋಡು
1,000 ರೂಪಾಯಿ ಆ ನಿಂಡೆಗೆ ತಂದಿನಿ ಆರ್ ಗುರ್ಮೆ ಸುರೇಶ್ ಶೆಟ್ರು ಬಂದಾಗ 100 ರೂಪಾಯಿ ಬೇರೆ ಕೊಡ್ತೆ ಅದಕ್ಕ ನಮ್ಮ ವಿಜಯನಾಥ ವಿಠಲ್ ಶೆಟ್ರು ಅಲ್ಪ ತಿಕ್ಕೇರಿ ಸೈಡ್ ಇಡಿ ಅಲ್ಪ 100 ರೂಪಾಯಿ ಕೊಡ್ತೆ 1,200 ರೂಪಾಯಿ ಬೇರೆ ಕೊಡ್ತೆ ನಾನು ನೀ 200 ರೂಪಾಯಿ ಕೊರೋಡು ಎಂಚೆ 1,000 ಕೊರೋಡು ಮಂಡೆ ಸಮಾಧಾನ ಮರಲ ವಾಸಾಲೆ ಬೋತೀನಿ ಬಿ 1,200 ಗೆತ್ತನೆ 200 ರೂಪಾಯಿ ಕೊರ್ರೆ ಇದ್ದಿ ಮಾರ 1,000 ಕೊರೋಡು ಮಾರ ನಿಕ್ಕೆ ಫಸನೆಲಕ್ ದರ್ಪತಿ 200 ರೂಪಾಯಿ ಕೊರ್ರೆ ಇದ್ದಿ ಮಾರ ಏ ಮರಲ ಮಾರ ಏ ಕರೆಕ್ಟ್ ನೆನಪು ಮಲ್ಪೆ ಕರೆಕ್ಟ್ ಲೆಪ್ಪು ಲೆಪ್ಪು ನೀನು ಆಂಟಿನ್ ಲೆಪ್ಪು ಆಂಟಿ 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 ಈ ಮಕ್ಕಳನ್ನ ಮಲ್ಪುನತ್ತ ಮಾರ അത് ഈ പൊടിഞ്ഞോ കുഞ്ഞിനേറ്റ ദാതാണല്ല മണ്ടി ಹೆಚ್ಚಿ ಜಾ പൊടിഞ്ഞോ ಜಾಲಿಡ್ ಉಂಡು ಈ ಪ್ರಾಯದಲ್ಲಿ ಇಂಚ ನಲ್ಪುರತೆ ಓಲ ಕೈಕಾರ ಫೊಲ್ಲಿಂಡ ಆ ಏಲು 5 ವರ್ಷ ಹೊಡ್ಬೇಕ ರಪ ರಪ ಜಾಯಿಂಟ್ ಆಪುಜಿಯವು ಏನ ಅಂಗಿ ಕಾಪಿನಯ ಇಡಲೇ ಅವಾಗ ನಿಕುಲ್ದಾದ ಇರುವೆರ್ಲ ಗಾಡಿ ಮಲ್ಪವಿದ್ದಾರೆ ಆಂಟಿ ಯಾಂ ಪನ್ಪ ಈನ ಪನ್ನಗ ಇತ್ತೊಂಜಿ ಬರ್ತಿ ಅಗತ್ಯಜ್ಜಿ ನಿಕ್ ಲೆಕ್ಕನೆ ಬರ್ಪುಜಿ ಎರಡ ಪನ್ಪಿನ ಅಗತ್ಯಜ್ಜಿ ಯಾಂ ಪನ್ಪೆ ಆಂಟಿ ಕರೆಕ್ಟ್ ಅದಕ್ಕೆಲ್ಲೇ ಇರ್ನ ಶಿಷ್ಯನ ಅವಸ್ಥೆನಿಗೆನ್ಲಿ ಯಾನು ಮೇಡ 1,000 ರೂಪಾಯಿ ಸಾಲಗೆ ತೊಂದೆ ಗೆತೊಂದೆ ನಿಜಮೇ ಯಾನ್ ಗೆತೊಂದೆ ಗೆತೊಂದೆ ಆಯ್ತು ಒಂದ್ 4 ದಿನ ಆಯ್ಬಕ್ಕ ಮುಲ್ಪ ಗುರ್ಮೆ ಸುರೇಶ್ ಶೆಟ್ರು ಅಲ್ಪಾರ್ನ ಕಾರಡಿಂಚಿ ಬತ್ತೇವೆ ಟೌನ್ ಹಾಲ್ ಈ ಸೈಡ್ ಆರ್ ಬರ್ನಗ ಮೇ ಪಾಸ್ ಅದಾಗ ಮೇರ್ಪಂಡ ಆಯನ್ ಹುಡುಗನ ಸಪೋರ್ಟ್ ಮಾಡ್ಬಿಡು ಆಗೊಂದಲ್ಲ ನಮ್ಮೊಂದು ಸಪೋರ್ಟ್ ಮಾಡ ಆವ್ ಆಯ ಪನ್ಪೆ ಆರ್ ಪಂತೆರಿಗೆ ಎಂಕ ಒಬ್ಬರ ಅಲಕೆ ನಿಜ ಎಡ್ಡೆ ಹುಡುಗಿ ಆಯನ್ ಸಪೋರ್ಟ್ ಮಾಡ್ಬಿಡು ಅಂಚಿಂಚ ಪಂತೆರಿಗೆ ಅದಾಗ 100 ರೂಪಾಯಿ ಹಾಕ್ಬಿರ ಕೊಡ್ತೇನೆ 100 ರೂಪಾಯಿ ಅಲ್ಲಿ ತಿರ್ದಬೇಕು ಕೊಂಚ ಕುಡಂಜಿ 2-3 ದಿನ ಆಯ್ಬಕ್ಕ ವಿಜಯನಾಥ ವಿಠಲ್ ಶೆಟ್ರು ನಮ್ಮ ಈ ಸೈಡ್ ಇಡೆ ಅಂಚಿಡ್ ಗಾಡಿ ಹಿಡಿದು ಎದುರು ಬಂದಾಗ ಆ ನಿಂಚಿಡ್ ಫೋನ್ ಹೆಂಗೆ ತಿಕ್ಕಿ ನನ್ನಲ್ಲ ಕಾಸು ಮಾಲ್ಪಡು ಬಕನಿಕ್ ನನ್ನಲ್ಲ ಫಾರಿನ್ ಪುರಲೆ ಸೋಕೊಂಡು ಈ ಎಡ್ಡೆ ಅವಡ ಅಂಚಿದ ಮಸ್ತ್ ಆವ್ 1,000 ರೂಪಾಯಿ ಆಡನ್ಗೆ ತೊಂದೆ 100 ರೂಪಾಯಿ ಮುಲ್ಪ 100 ರೂಪಾಯಿ ಮುಲ್ಪ ಕೊಡ್ತೆ 1,200 ಬಿರ ಕೊಡ್ತೆ ನನ್ನ ಯಾನ್ ಎತ್ತು ಕೊರೋಡು ಎಡ್ಮನುದ ಮಂಗಡ ಫನ್ಲೆ ಆಡ ಎಂಚೆ 1,000 ರೂಪಾಯಿ ಕೊರೋಡು ಕೇನ್ಮೆ ಇದು 1,000 ಎಡ್ಮನುದಿಯಾ ಈಗ ಮಂಡೆ ಸಮಯಜ ಎಡ್ಮನುದಿಯಾ ಎಡ್ಮನುದ ಹಾ ಮಲ್ಲಜ್ಜಿ ಎಡ್ಮನುದ ಕೊರ್ರೆ ಅಲ್ಲೇ ಯಾನೇ ಅಪ್ಪ ಮಾರ ನಿಕ್ಕು ದೊಡ್ಡ ಕೊರ್ರಪ್ಪನು ಪನ್ಯತ ಮಾರ ಪನ್ಯತೆ ಪಲ್ಲೆ ಆಂಟಿ ಒಲಿಚೆ ಮರ್ಲೆ ಇರೆ ಕಕರ್ಚಿಚೆ ಪನ್ನೊಂದಿತ್ತೆ ಎಡ್ಮನುದ್ ಕೊರ್ಲೆ ಯಾರಿಗೆ ಅದ್ ಯಾನ್ ಲೆಕ್ಕೋಗ ಬಂತೀನಿ ಮಾರ ಯಾನೇ ಬೇಕತ್ತು ಕೊರ್ಲೆ ಕೊರು ಮಾರ ಎಡ್ಮನುದ್ ಕೊರು ಮಗ ಮಾರ ಅಂತೆ ಬರ ಲೆಕ್ಕಾಚಾರ ಕ್ಲೀನ್ ಪೋಡ ಮಾರ ಕರೆಕ್ಟ್ ಉಂಟು ಕೊರು ಲೆಕ್ಕ ಕರೆಕ್ಟ್ ಕೊರ್ಲು ಮಾರ ಕರೆಕ್ಟ್ ಲೆಕ್ಕಾಚಾರ ಕರೆಕ್ಟ್ ಉಂಟು ಲೆಕ್ಕಾಚಾರ ಈನ ಗೊತ್ತುಂಟು ಆಂಟಿ ಖುಷಿ ಆಂಡು ಬೇಜಾರು ಜಿಡ ನಾನು 5,000 ಲೆಕ್ಕ ಉಂಡು ಮಲ್ಪುಗಾನೆ ಮುಸುನ್ ತರ್ತು ಮಾಡ್ಬಾರ್ದಾನೆ ನಾನ ಮೀನಿ ಒಂಜಿ 10 ರೂಪಾಯಿದ ನಿಗಲ ಲೆಕ್ಕ ಹತ್ತಿರಲ್ಲ ಸಿ ಆಡಿಟರ್ ಪೂರ ಎನ್ನ ಎದುರು ರುಪ್ಪಡು ಒಟ್ಟಿಗೆ ಬಾತಿರ್ನು ನಿಗಲ್ಡ ಯಾನ್ ಒರಿ ಒಂಜಿ ಲೆಕ್ಕ ಹೋಗ ನನ್ನ ಬರ್ಪುಜಾನ್ ಹೊಲಿ ಅಕ್ಕ ಆತ ನೆಕ್ಕಳ್ಳ ಮರ ಲೆಕ್ಕ ಬಾತೆರುಂದಾಂಡ ಬಾರಿ ಬಂಗೊಂಡು 4 ಜನ ಒಂದು ದೀದೆ ಬಾತೆರುಂದಾಪುಂಡು ಇಂಚಿನ ಕೆಲವೇರು ಬಾಡಿಗೆ ದಗುಲು ಬತ್ತು ಕುಲ್ದು ಬಾಡಿಗೆ ವಸೂಲು ಮಲ್ಪರ ಬಾರಿ ಬಂಗಾಪುಂಡು ಇಂಚ ಬಾಡಿಗೆ ವಸೂಲು ಮಲ್ಪಂಡೆ ಒಂಜಿ ಕಾನ್ಸೆಪ್ಟ್ ಬತ್ತೊಂದು ನಮಕ್ ತೆಲುಪರ ಬರೊಂದುಲ್ಲೇರು ವೈಷ್ಣವಿ ಕಲಾವಿದೇರು ಓ ದೇವರನೇ ಈ ಜನ ಒಂಜಿ ಗಡಿ ಗಡಿ ಕಾಲ್ ಮಂತಂದುಂಡು ದಾದ ಮನ್ಪುನಪ್ಪ ಪೋಯ್ ತಿಂಗುಲೆ ಕಾಲ್ ಮಂತದ್ದು 2 ತಿಂಗೊಳ್ದ ರೂಮದ ಬಾಡಿಗೆ ಬಾಕಿ ಅದನ್ನು ಪಣದು ಒಂಜಿ ನಾಯಿಡ್ದು ಕಡೆ ನಿರ್ತೀರು ಒಂದಿತ್ತೆ 4ನೇ ಸರ್ತಿ ರಿಂಗ್ ಕೊರ್ಪುಣಿ ಒಂಜಿ ವೇಳೆ ಕಾಲ್ ತೆತ್ತಿಜಿಂಡ ಆ ಜನ ಸೀದಾ ಇಲ್ಲಡೆ ಬರ್ಪುಣ ಅಂದು ಓ ದೇವರೇ ಓ ವಿಠಲಣ್ಣ ಹಲೋ ವಿಠಲಣ್ಣ ಪಲ್ಲೆ ವಿಠಲಣ್ಣ ದಾದಿ ವಿಠಲಣ್ಣ ಇಂದು ವಿಠಲಣ್ಣ ಬಾಡಿಗೆ ಕೊರ್ಪೆ ವಿಠಲಣ್ಣ ಇಂದು ಈ ತಿಂಗಳು ಸಂಬಳ ಬರ್ಪುಂಡು ವಿಠಲಣ್ಣ ದಾದಿ ಇಲ್ಲಡೆ ಬರ್ಪರ ಓ ವಿಠಲಣ್ಣ ಇಲ್ಲಡೆ ಒಂಜಿ ಬರೊಚ್ಚಿ ವಿಠಲಣ್ಣ ಇಲ್ಲಡೆ ಬರೊಚ್ಚಿ ಯಾನ್ ಇನಿ ಕೊರ್ಪಿ ಅಯ್ಯೋ ಈ ಸರ್ತಿ ಕೊರ್ಪಿ ಪೂರ ದಾದಿ ದಂಡಿನಿಲ್ಲ ತಂದು ಬರ್ಪರ ಓ ರಾಮ ದೇವರನೇ ದೇ ಓ ವಿಠಲಣ್ಣ ಆ ಬೇಲೆ ಒಂಜಿ ಮನ್ಪೊಚ್ಚಿ ದಂಡಿನಿಲ್ಲ ತಂದು ಬರೊಚ್ಚಿ ದೇ ವಿಠಲಣ್ಣ ವಿಠಲ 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 ಯಾನು ಮೂಲ ಬಾಡಿಗೆ ಕೊಡ್ತಿದ್ದೀನಿ ಮಂಡೆ ಬೆಚ್ಚುಡಿಲ್ಲ ಆ ಜನ ಇಂಕ ನಾಯಿಡ್ದು ಕಡೆ ನೆರೊಂದುಂಡು ಇಂದ್ಯಾನ ದಾದ ಮಾರ್ಲಿರ್ಲಿಕ್ಕ ಬಂತದು ಸಾವು
ರಿಚ್ಚಾಪು ನಿಂಕು ಸಾವು ಓ ದೇವರನೆ ಎನ್ನೊಟ್ಟಿಗೆ ಒಂಜಿ ಆ ಗೌಡೆ ಉಲ್ಲೆ ಮಾರ್ರೆ ಒಂಜಿ ಪುಲ್ಯಗಾಂಡೆ ಲಕ್ಕದ ಅಂಗಡಿಗೆ ಪೋತಿ ನನ್ನೆಲ್ಲ ತೋಜ್ಜೆ ಮಾರಿ ಆಡ ಪಾತೇರ್ಗ ಪಂಡ ಆಗ ಸರಿಕಟ್ಟು ಭಾಷೆ ಎಲ್ಲ ಬರ್ಪುಜಿ ಮಂಡೆ ಸಮಯ್ತ ಓಲು ಸೈತ್ಯಪ್ಪೋ ಎಷ್ಟು ಹೊತ್ತ ಬರ್ಲಿಕ್ಕೆ ಎಷ್ಟು ಹೊತ್ತು ಅದು ನಾನು ಕೊತ್ತಂಬರಿ ಸೊಪ್ಪು ಕರ್ಮನಿಂದು ಮಂಡೆ ಸಮಯ್ತ ದಿನ ಯಾರು ಬೆಚ್ಚೋಡಿಲ್ಲ ಮರ್ಲಿರ್ಲಿಕ್ಕೆ ಮಾತಿರ್ವಿ ಏನ್ ಅಶೋಕ್ ಅವ್ರೆ ಬೆಳಿಗ್ಗೆ ಬೆಳಿಗ್ಗೆ ಬಿಸಿಯಲ್ಲಿದ್ದೀರಾ? ಬಿಸಿಯಲ್ಲ ಇನ್ನ ಕರ್ಮನಿಂದು ಪರವಾಗಿಲ್ಲ ಪರವಾಗಿಲ್ಲ ತಗೊಳ್ಳಿ. ಇದೇನು ಸಾಮಾನ್ ಎಂತ ಎಲ್ಲಪ್ಪ ನಿಂಗೆ ತಲೆ ಸರಿ ಇಲ್ವಾ? ಯಾಕೆ ಇಲ್ಲಿ ಎಲ್ಲ ಹಾಗೆಲ್ಲ ಹೇಳಿಕ್ಕೆ ಇಲ್ವಾ? ಸಾಮಾನನ್ನು ಸಾಮಾನ್ಯ ಹೇಳ್ದೆ ಮತ್ತೆ ಕೋಮನ್ ಅಂತ ಹೇಳ್ಬೇಕಾ? ಬೋಯೆ ಮಾರಿ ಅವು ಅಂಡಲ್ಲ ತುಂಬ ಒಂದು ಹತ್ತ ಕರ್ಮ. ಪರವಾಗಿಲ್ಲ ಪರವಾಗಿಲ್ಲ, ಇದು ತಗೊಳ್ಳಿ ಇದು ತಗೊಳ್ಳಿ. ಇದೇನು? ಇದು ನಿಮ್ ಸಾಮಾನ್. ಮತ್ತೆ ಅದು ಇದು ನನ್ನ ಸಾಮಾನ್. ಏನು ನಾನು ಈ ಜನ್ಮಡು ನಾನು ಅಂಗಡಿಗೆ ಒಂಜಿ ಕಡ ಪಡ್ಜಿ ಏನ್ ಗುಣ್ಗುಣ್ ಕೊಟ್ಟಿಯಾರ ಮತ್ತೊಂದು ವಿಚಾರ ಐತಿ. ಈಚ್ ಬನ್ನಿ ಮತ್ತೊಂದು ವಿಚಾರ ಐತಿ. ಏನ್ ಗೊತ್ತುಂಟಾ? ಏನು? ನಾನ್ ಪೇಟೆಯಿಂದ ಬರುವಾಗ ಖಾಲಿ ತರಕಾರಿ ಮಾತ್ರ ತಂದಿಲ್ಲ, ಮತ್ತೆ ಸಜ್ಜಿಗೆ ತಂದಿವ್ನಿ. ಸಜ್ಜಿಗೆ ಓ ದೇವರೇ, ನನ್ನ ನೆಟ್ಟದಾದ ಬಗ್ಲುವೆಪ್ಪ. ಅದು ಕೂಡ ಖಾಲಿ ಸಜ್ಜಿಗೆ ತಂದಿಲ್ಲ. ಆಯ್ತಾಯ್ತಾಯ್ತು ಗೊತ್ತಾಯ್ತು. ಯಾವುದು? ರವೆ ಸಜ್ಜಿಗೆ. ಹಾಗೆ ಎಂತ ಗೊತ್ತುಂಟಾ, ಈಗ ನಾನು ಒಳಗಡೆ ಹೋಗಿ ಸಜ್ಜಿಗೆ ಮಾಡ್ತೇನೆ. ಒಳಗಡೆ ಹೋಗಿ. ಅಲ್ಲ, ನೀನು ಸಜ್ಜಿಗೆ ಮಾಡುದು ಒಳಗೆ ಅಲ್ವಾ? ಹೌದು. ಮತ್ತೆ ಇಲ್ಲಿ ಎಂತ? ಸುಮ್ಮನೆ ಎಲ್ಲಪ್ಪ ಅಲ್ಲಿ ನಿಲ್ಲಪ್ಪ. ಯಾಕಪ್ಪ? ಬಾಡಿಗೆ ಗೆಲ್ಲಿಕ್ಕೆ ಬರ್ತಾ ಇದ್ದಾರೆ. ಯಾರು? ನಿನ್ನಪ್ಪ ಜಾರಪ್ಪ. ಓ ದೇವರೇ ಅವರು ಯಾಕೆ ಬರುದು? ಅವರು ಬಾಡಿಗೆ ತಗೊಳ್ಳಿಕ್ಕೆ ಮಾರ್ರೆ. ಹೌದಾ? 3 ತಿಂಗಳದು ಬಾಕಿ ಉಂಟಲ್ಲ, ಅದಕ್ಕೆ ದನಿಯನ್ನು ಕರ್ಕೊಂಡು ಬರ್ತೇನೆ ಅಂತ ಹೇಳಿದ್ದಾರೆ. ದನಿ ಯಾಕೆ ಬರುದು? ನೀನು ಒಳಗೆ ಹೋಗಿ ಸಜ್ಜಿಗೆ ಮಾಡ್ತೀಯಲ್ಲ, ಹೌದು, ಅದನ್ನು ತಿನ್ಲಿಕ್ಕೆ ಬರುದು. ಎಂತ ಮಂಗ ಮತ್ತೆ ಅದಕ್ಕೆಲ್ಲ ಮಾರ್ರೆ 3 ತಿಂಗಳ ಬಾಡಿಗೆ ತಗೊಳ್ಳಿಕ್ಕೆ ಬರುದು. ಈ ಸರಿ ನಾವು ಕೊಡ್ಲಿಲ್ಲ ಅಂದ್ರೆ ನಮ್ಮನ್ನು ಹೊರಗೆ ಹಾಕ್ತಾರೆ. ಅಲ್ಲವಾ, ನಮ್ಮ ಹತ್ರ ಈಗ ರೊಕ್ಕ ಇಲ್ಲಲ್ಲ, ಏನ್ ಮಾಡುದು? ನನ್ಗೆ ಕೂಡ ತಲೆ ಬಿಸಿ ಆಗ್ತಾ ಉಂಟು, ಎಂತ ಮಾಡುದು? ಏ ಅಶೋಕ, ಒಂದು ನಂಗೆ ಉಪಕಾರ ಮಾಡ್ತೀಯಾ? ಎಂತ ಉಪಕಾರ ಮಾರ್ರೆ? ಸಹಾಯ ಮಾಡ್ತೀಯಾ? ಸಹಾಯ ಏನ್ ಗೊತ್ತುಂಟ, ಈಗ ಬಾಡಿಗೆ ತಗೊಳ್ಳಿಕ್ಕೆ ದನಿಯವರೆಲ್ಲ ಬರ್ತಾರಲ್ಲ, ಆಗ ನೀನೊಂದು ಫೀಲ್ ಅಲ್ಲಿ ಹೇಳ್ಬೇಕು. ನಾನು ಫೀಲ್ ಅಲ್ಲಿ ಏನ್ ಹೇಳ್ಬೇಕು ಗೊತ್ತುಂಟ? ನನ್ನ ಹೆಸರು ಇರ್ತದ ಎಲ್ಲಪ್ಪ. ನನ್ಗೆ ಕನ್ಫ್ಯೂಸ್ ಆಗ್ತದೆ. ನಮ್ಮ ಎಲ್ಲಪ್ಪ ಇನ್ನು ಇಲ್ಲಪ್ಪ. ಯಾರು ಇಲ್ಲಪ್ಪ? ಎಲ್ಲಪ್ಪ ಹಾಗೆಲ್ಲ. ಮತ್ತೆ ನೀನ್ ಏನ್ ಹೇಳ್ಬೇಕು ಗೊತ್ತುಂಟ? ನೀನ್ ದನಿಯವರೆಲ್ಲ ಬರ್ತಾರಲ್ಲ, ಆಗ ನೀನ್ ಹೇಳ್ಬೇಕು, ನಮ್ಮ ಎಲ್ಲಪ್ಪ ಸೀಲ್ ಡೌನ್ ಆಗಿದ್ದಾನೆ. ಹೇಗೆ ಗೊತ್ತಿರ್ಲಿಲ್ಲ? ಇಲ್ಲ ನಮ್ಮ ಎಲ್ಲಪ್ಪ ಸೀಲ್ ಡೌನ್ ಆಗಿದ್ದಾನೆ. ಎಡ್ಡೆ ಹಾಕೊಂಡು ಹೇಗೆ ನಮ್ಮ ಎಲ್ಲ ಏನ್ ಮತ್ತೆ ಎಂತ ಎಲ್ಲಪ್ಪ? ಏನ್ ಈ ಸೀಲ್ ಡೌನ್ ಏರನ್ನಲ್ ಜನರ ಮಣಿನ ಮನ್ಪೇರ. ಮತ್ತೆ ಮೊನ್ನೆ ಶ್ರೀನಿವಾಸ ಸೀಲ್ ಡೌನ್ ಆಗಿದ್ದಾನೆ. ಓ ದೇವರನೆ, ಎಲ್ಲಪ್ಪ ಏನು? ಅದು ಶ್ರೀನಿವಾಸ ಸೀಲ್ ಡೌನ್ ಆದದಲ್ಲವಾ? ಮತ್ತೆ ಶ್ರೀನಿವಾಸ ಮನೆ ಸೀಲ್ ಡೌನ್ ಆದದ್ದು. ಓ ದೇವರ ಮನೆಯ. ಈಗ ಎಂತ ಮಾಡುದು ಬಾರೆ, ಹಣಕ್ಕೆ ಎಂತ ಮಾಡುದು ನಾವೀಗ? ಮಾಡುದು ನನ್ಗೆ ಗೊತ್ತಾಗ್ತದೆ, ಅಲ್ಲಿ ಬಿಸಿ ಮಾಡುದ. ಎಲ್ಲಪ್ಪ ಬಂದ್ರ ಎಲ್ಲಪ್ಪ ಬಂದ್ರ ನಿನ್ನೆಂತ ಮಾರ್ರೆ? ದನಿ ಬಂದ್ರಲ್ಲ, ಅದಕ್ಕೆ ಸೀಲ್ ಡೌನ್ ಆದದ್ದು. ಮೇನ ಸೀಲ್ ಡೌನ್ ಸೂಬುರಿಯರ ಮಾರಿ ಯಾರು ಅದು ಸಾಮಾನು ಒಳಗೆ ಇಡು. ನಿನ್ನ ಕರ್ಮ, ನಿನ್ನ ಸಾವು. ಅಂದ ಬಲೆ ಈಗ ಬಾಡಿಗೆ ಇಲ್ಲಿ 2 ನಿಮಿಷ ರೆಡಿ ಆಪಣೆ ಅಂದಂದು ಅವು 2 ಜನ ಉಳ್ಳೇ ರಕ್ಲಿಂದ ತೆಕ್ಕದ ಅಕ್ಲ ಖರ ಬೀಸಲ್ ತೆಕ್ಕೆರಂಡು ಆಯ್ದೊಕ್ಕ ನಿಖಿಲ್ ಐಕ್ಯ ಬಲ ಅಮ್ಮ ಐಕ್ಯ ಬಲ ಅಕ್ಲ ಮತ್ತೆ ತೆತ್ತಕ್ಕದು ನಿಖಿಲ್ ಕುಲ್ಲ ಆಯ್ತು ಬೋಡೊಂದಂಡ ಖರ ಬೀಸಲ್ ತೆತ್ತಾಕು ವಿಡಿಯೋ ಬೋಡೋಣ ಮಲ್ಪಲಮ್ಮ ಎಲ್ಲ ನಿಖಿಲ್ ಬಾಡಿಗೆ ಹೊರಚು ನಿಖಿಲೆಲ್ಲ ವೇಷ ಮಾರಮ್ಮ ಅವ ಬಲೆ ಅಮ್ಮ ಬಲೆ ರೆಡಿ ಉಂಡಮ್ಮ ಆಂಡಮ್ಮ ಆಂಡ ಆವ ಆವ ವಿಠಲಣ್ಣ ನಮಸ್ಕಾರ. ಇನ್ನ ನಮಸ್ಕಾರ ತೋಡು ದಾದಿ ಅಶೋಕ ಏತ ಸಹ ಮಾಡಿದ್ದೀನಿ ಬಾಡಿಗೆ ಕಾಸು ಪೆಂಡಿಂಗ್ ಕೊಂಡೊಂದು ಏತು ಕಾಲ್ ಮಾಡ್ತಾನಲ್ಲ ರಿಸೀವ್ ಮಾಡ್ಬಿಟ್ಟು ಮಾರಾಯ ನೀಕ್ ಹಾಕೊಂಡ್ ಗೇನ ಚಂದ ಕೊಂಡ ಎಂಜತ್ತಿ ಬಾಡಿಗೆ ಕಾಸು 7 ತಿಂಗಳ ಬಾಕಿ ಉಂಡು 3 ತಿಂಗಳ ನನ್ನ 4 ತಿಂಗಳು ಬೈಕಿಗೆ ಬೆಂಕಿನೇ ಇರ್ರಿ ಮಂಡ ಸಮಯ ಚಂದ ಒಂಜಿ ಟೈಮ್ಗೆ ಕೊರಡು ಪನ್ಪುಣ ಚಿತ್ತ ಯೋಚನೆ ಚಂಬೆ ಆತೊಂಜಿ ಅಶೋಕ ಔಷಧ ಅಶೋಕ ಯಾನು ವಿಠಲೆ ಬೈದಿ ಅರೆಗೊಂಜಿ ಕುಲ್ಲರಂಜಿ ಕುರ್ಸು ಕೊರಡು ಪನ್ಪುಣ ಗೇನೆ ಚಾಂದೆ ಪೋಂಡ ವಿಠಲಣ್ಣ ಇತ್ತ ಕೊಣಪೆ ಬಲ
ದಾದಿ నీకు కొస్సు వచ్చి బోర్డర్నే వచ్చి కుర్సు ಎಂಚಿನಿ కుర్సు బోర్డర్నే వచ్చి ഞാൻ నెట్ స్టూల్ కుల్ల ಓ ವಿಠಲನ್ನ ಆ ಸ್ಟೂಲ್ ಒಂಜಿ ಕುಲ್ಲೊಚ್ಚಿ ನಾನೇ ಕುಲ್ಲೊಚ್ಚಿ ನಾನೇ ಪುರಿ ಉಂಡ ಒಳ್ಳಿಂದ ಒಳ್ಳೆ ಐತಾಂಡಲ ಆಟ ನಿಕ್ಲಿ ಮರಳೆಲ್ಲ ಕೆಂಚನೆ ಒಂಜಿ ಬಾಡಿಗೆ ದ ಕಾಸು ಕೊರ್ರೆ ನಿಕ್ಲಿ ಏತ್ ಕಾಲ್ ಮಂತ ಬರಡು ನಿಕ್ಲೊಟ್ಟಿಗೆ ನಿಕ್ಲದ ಪೆಂಗ್ವಿನ್ ಮಿನಿ ಸಾಂಕೋರ ಪೆಂಗ್ವಿನ್ ಹತ್ತಿರ ಕರ್ಮ ರಡ್ಡು ಕಾರ್ದ ಸ್ಟೂಲ್ ಆಡಾಪುಂಡು ಮಾರೆ ಇಂದೇ ವಿಠಲನ್ನ ಅವು ಸ್ಟೂಲ್ ಹತ್ತಿ ಬಕ ಅವು ನಮ್ಮ ಎಲ್ಲ ಪತಿ ಓ ದೇವ ಅಶೋಕ ಬಾರಿ ಮಂಡೇಟುಂಡ ಬೇ ದಾದಿ ఎల్లప్పను ముసుగు పాడుపాదు ఆడ ఎన్న పోడి కట్టాదు ఎన్న గిడపడు పక్కన విఠలన్న అంచ అత్తి విఠలన్న గిడపన అత్తి విఠలన్న ಅಲ್ಬುದ್ದಿ ಇಲ್ಬುದ್ದಿ ಇಲ್ಬುದ್ದಿ ವಿಠಲನ್ನ ಆ ಈರೆಗೆ ಅಂಚತ್ತಿ ಈರೆಗೆ ಪನ್ಪುನಿ ಈರೆಗೆ ಪನ್ಪುನಿ ಬುದ್ಧಿ ఇచ్చింద ಅಂಚತ್ತು ఇచ్చింద పర్పండి నికులు ಬುದ್ಧಿ ಬಂಡ ಧನ್ನಿ ಧನ್ನಿ దనింద పన్పండి ಧನಿ ಬಂಡಿ ఏప కాసుకోర్ పరే పనకు ವಿಠಲನ್ನ ವಿಠಲನ್ನ ಅತಿ ಬಾಡಿಗೆ ಕಾಸು ಕೊರ್ಪೆ ವಿಠಲನ್ನ ವಿಠಲನ್ನ ಎಂಕ್ ಈ ತಿಂಗಳು 2 ತಿಂಗಳದ ಸಂಬಳ ವಿಠಲನ್ನ ಒಟ್ಟಿಗೆ ಪಾಡು ಬಂತಿರು ವಿಠಲನ್ನ ಅವು ಪಾಡಿ ಬೆಟ್ಟಿಗೆ ವಿಠಲನ್ನ 3 ತಿಂಗಳದ ಬಾಡಿಗೆ ಬಾಕಿ ಅಪ್ಪನತೆ ವಿಠಲನ್ನ ಆ 3 ತಿಂಗಳದ ಬಾಡಿಗೆ ವಿಠಲನ್ನ ಪೂರ ಒಟ್ಟಿಗೆ ಬಂತು ಒಟ್ಟಿಗೆ ಕೊರ್ಪೆ ವಿಠಲನ್ನ ವಿಠಲನ್ನ ಬಿಟ್ಟು ಬಿಟ್ಟು ವಿಠಲನ್ನ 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 ఇమ్మేనా తాత మారే నిన్న పాతేరడు నుంచి రడ్డు ముంచి శబ్దాండాలు ఇస్తుంది మారే మీద విట్ల విట్టాలి వంట ఒకదాలి ఎక్కిన విట్ల చట్ల ಕರ್ಮ ಅಜ್ಜಿ ఎత్తిన అనుకునే ಆಯಲ ಕೊರ್ಪೆ ಪನ್ಪುನಿ ಬಾಡಿಗೆ ಒಟ್ರಾಸಿ ನಿಖಿಲ್ ಯಾರ್ಲ ಅಂತಾರಲ್ಲಿ ನಿಖಿಲ್ ಯಾರ್ಲ ಅಂತಾರಲ್ಲಿ ನಿಖಿಲ್ ಇತ್ತೇನೆ ಬಾಡಿ ಕೊಡ್ದೆ ಸೀತಾಲ ರಪ್ಪ ಗೋಲೆ ಬರವಲ್ಲಿ ತೂಲ ಇನ್ನ ಆಯೇ ಹುಡುಗಿ ಎಲ್ಲಪ್ಪಿ ರಪ್ಪ ಪಂಡಿಗುಳ್ಳೆ ಪೋಯಿ ಈ ತಾನೆ ನನ್ನೆಲ್ಲ ಒಂದುದಿರಿ ಆಯ್ ಓಡೆ ಹೋಯ್ನಿ ತಾನೆ ಬೋತು ಜನ ನೇ ಮೂಲತ ವಿಠಲನ್ನ ಓಪೋ ಹಂಚು ಆಯ್ತಾ ತಿನ್ಪೇನ ಮಾರೆ ಎಂಚಿನಿ ಎಂಚಿನ ಒಟ್ರಾಸಿ ಮಂಗೇರ್ಲ ಎಂಚಿನ ಒಟ್ಟಿಗೆ ಪುನ ಅಂದಿ ಎಂಚ ಸಂಸಾರ ಮಾಡ್ಕೊ ಸಂಸಾರ ಮನ್ಪುಡು ಇಂಚಿನ ಎಂಗ್ಲ ಖಂಡನಿ ಬಿಡಿದ್ಯಾ ಫೋಟೋ ಆರ್ಡರ್ ಕೊಡ್ತಂದು ಒಟ್ರಾಸಿ ಮಾಡ್ಪುಣ ಏನ್ ಬುದ್ಧಿ ಸಂಸಾರ ಮತ್ತೆ? ನನಗೆ ಮದ್ವೆ ಆಗೈತಿ ಮದ್ವೆ ಆಗೈತಿ ಇವನೊಟ್ಟಿಗೆ ಬೇರೆ ಹುಡುಗಿ ಜೊತೆ ಹುಡುಗಿ ಜೊತೆ ಹೌದೌದು ಎಲ್ಲಿದ್ದಾಳೆ ಈಗ ಅವಳು ಊರಿಗೆ ಹೋಗವಳೆ ಓ ಊರಿಗೆ ಹೋಗಲ್ಲ ಹೌದೌದು ಏನು ಊರಿಗೆ ಹೋಗೋದು ಗುಡ್ ನ್ಯೂಸ್ ಗುಡ್ ನ್ಯೂಸ್ ಉಂಟು ಗುಡ್ ನ್ಯೂಸ್ ಇದು ಕೇಂಡನವೇ ಮೇಲೆ ಹೊಡೆದಿಗೆ ಮುಂದಕ್ಕೆ ನಿನ್ನದಲ್ಲ ಕೈ ಹೊಡ ಎನ್ನೆಂಚಿರಿ ಕೈವಾಡ ಏನ್ರಿ ಬುದ್ಧಿ ಅದು ನಮ್ಮ ಸಂಸಾರ ನಿಂದೆ ಸ್ವಂತ ನಮ್ಮ ಸಂಸಾರ ಅದು ಆಗ್ಲಿ ಬಾರ ಖುಷಿ ಆಯ್ತು ಒಂಜಿ ಬಡದಿ ಬಂಜಿನವನಾಗ ಒಂಜಿ ಖುಷಿ ಬೇತೆ ಬಡದಿ ಮಾತ ಬಂಜಿನವನಾಗ ಖುಷಿ ಇಬ್ಬಿ ನನ್ನ ಹೆಂಡ್ರು ಬಸರಾದದ್ದಲ್ಲ ಓಕೆ ನಿನ್ನ ಬಡದಿ ಎನ್ನತ್ತಿ ಬೇರೆ ಯಾರನ್ನ ಬಡದಿಗೆ ಮೇಲೆ ಖುಷಿ ಹಂಗಲ್ರಿ ನನ್ನ ಹೆಂಡ್ರು ಬಸರಾದದ್ದಲ್ಲ ಮತ್ತೆ ಅವಳ ತಾಯಿ ಅಲ್ಲ ಮಾಮಿ ಬಸರೇನಕ್ಕೆ ಈ ನಮ್ಮನೆ ಅವಸರಣ ಹೌದು ಮಂಡೆ ಸಮೇತ ಯಾಕೆ ನಿಕ್ಲು ಏರ್ಲ ಅಂತ ನಾವಲ್ಲಿ ದನಿ ಬರ್ಪೇರು ದನಿ ಬೆಚ್ಚಡಲ್ಲೇರು ಕಾರ್ಡ್ದೊಲೆ ಎಲ್ಲರು ಗರಂ ಮಾತಿರು ಓ ದೇವ ಅರ್ನ ಮಂಡೆಡ್ ಮಾತ ಪುಗೆ ಬೋದು ಕೆಲಸ ಇಲ್ಲ ಬುದ್ಧಿ ವಿಠಲನ್ನ ವಿಠಲನ್ನ ಎಂಕ್ಲಿಗೆ ಬೇಲೆ ನಿಜ್ಜಿ ವಿಠಲನ್ನ ಕೊರೋನಾ ಮಾತು ಇಂಚ ಮಾತು ಆತನಿಗೆ ಪೂರ ಬೇಲೆ ದೈದರಿಗೆ ಅಂದಿ ಪೂರ ದೈದಿರಿ ಬೇಲೆ ಇಟ್ಲೈತೆ ಬೇಲೆ ಮನ್ ಪರ್ಕೊಂಡ ರೆಡಿ ಉಲ್ಲರ ಬೇಲೆ ಮನ್ಪರ ಮನಸ್ಸುಂಟಿ ಪೂರ ಬೇಲೆ ಮನ್ ಪರ್ಕೊಂಡ ಮನಸ್ಸು ಹೂ ಬೇಲೆ ಅಂಡಲ್ಲ ಊಲಾಪುನ್ ಅಲ್ಪ ಊಲಾಪುನ್ ಇಕ್ಲಿ ಗೊಬ್ಬರ ತುಂಬೆರ ಬರ್ಬೋರ ಇದು ಬೇಡ ಐಕ ಅದು ಬೇಡ ಬೇಲೆ ಮನ್ಪರ ಮನಸ್ಸಿನ ಮನಸ್ಸುಂಡು ಹೂ ಬೇಲೆ ಊಲಾಪುನ್ ಗೊಬ್ಬರ ತುಂಬ ಇಕ್ಲು ಬೇಲ ಅಂಪಂದೆ ಸಾದಿ ಬೋಲ ಮಾರಿಲ್ಲ ಮಂಗೆಲ್ಲ ಕನ್ಬಿಡ್ತಮೆ ರಕ್ಷಣೆ ಮನ್ಪೊಡಿ ಆಂಡು ಯಾನ್ ಇಜ್ಜೆನ ಏನು ಇವರವರ ಬಂಗಾನಿಗೆ ಎಂಕು ಎನ್ನ ಒಂದು ಹೃದಯ ಖಾಲಿ ಹೃದಯ ಒಂದು ಪೊಣ್ಣರ್ ಇದೆ ನೆಟ್ಟೆ ಕೆಲವು ಜನ ಪೊಣ್ಣುಲು ಪಟ್ಟ ಹೃದಯ ಉಂಡ ಆಡ ಪನ್ಪೆ ಕೊರೋನತ್ತ ಯಾ ಪನ್ಪೆ ಹಾಕಲ್ಲ ಮಕ್ಳು 6 ಬಣ್ಣಗ ಮಾತ್ರ ಒಂಜಿ ವಿಷಯ ನಿಕ್ಲು ಅರಣ್ಯ ಪುಗಾರೋಡು ಬಾಬಾ ಪುಗಾರೊಡತಿ ಏತ್ ಪುಗಾರ್ ಯಾರು ನಿಕ್ಲ ಆತ ಬಾಡಿಗೆ ಕಮ್ಮಿ ಆಗ್ಬಿಡ ನಿಕ್ಲಿಂತ ಏತ್ ಬಾಡಿಗೆ 10,000 ನಿಖಿಲ್ ಪಗಾರ ಯಾರಣ್ಣ 5,000 ನಿಖಿಲ್ ನೆರಿ ಯಾರಣ್ಣ ಇರುವ ಹೊಗಳ್ಬೇಕಾ ನಿಕನ ದನಿ ಬರ್ತಾರಲ್ಲ ಅವರನ್ನ ಹೊಗಳ್ಬೇಕು ಅದು ಗೊತ್ತಾಯ್ತು ಬುದ್ಧಿ ಅದು ನಾನು ಮಾಡ್ತೀನಿ ಹೇಗೆ ದನಿ ಬರುವಾಗ ಉಗುಳ್ಬೇಕು ಇನ್ನ 30,000 ಎಂತ ಕರ್ಮ ಮಾರ್ರೆ ಹೊಗಳ್ಬೇಕು ಮಾರ್ರೆ ಹೊಗಳ್ಬೇಕು ಅದು ಎತ್ತರಿಸ್ಬೇಕು ಅವರನ್ನು ಅವರು ಬಲೂನ್ ಆಗಿ ಎತ್ತರಿಸ್ಬೇಕು ಹೊಗಳ್ಬೇಕು ಲಪ್ಪನಾಗ ಕ್ಲೀನ್ ಆದಿ ಮಂಡ್ಯ ಚಾಂಪಿಯನ್ ಬಲ
ಎಂಚಲ್ಲ ತಾನೇ ಆಹಾ ಬಾಡಿಗೆದ ಇಲ್ಲದಾಗಲು ಖಾಲಿ ಮಲ್ತು ಪೋಯರ ಏರಿ ನಮ್ಮೆವನ್ನಿ ಬೊಕ ಮುಲ್ಲಿ ಇಲ್ಲದೆ ಎದುರು ಏರ್ಲಜ್ಜೇರ್ ಏ ಉಲ್ಲೇರತ್ತ ಓಲೇರು ಊರ ಎದುರು ಇಜ್ಜೇರು ಬೊಕ ವಿರಾಡ್ ಉಲ್ಲೇರು ದೂರ ಓಪಂದುಲ ಏರ್ಲಜ್ಜೇರ್ ಎಂದು ಪೋಪುನಿ ಎಂಚಿನೇ ಉಲ್ಲೇರತೆ ಮುಲ್ಲೆ ಹಾ, ಹಾ. ಬಾಡಿದ ಕಾಸ್ಕೇಲ್ ನಾನು ಪೂರ ಪಂತೇರೋಣ ಪಂತನ ವಿಷಯ ಪೂರ ಪಂತೆ ಪಂತದ ರಪ್ಪ ಪಕ್ಕೆ ನೋಡು ಅಕಡೆ ದಾದಾ ಬೇಜಾರು ಇದ್ದಂದ ಇಲ್ಲಿ ಬಂದು ಅಶೋಕ ಓ ದಾನೆ ಎಂಚಲ್ಲ ಯಾನು ಉಸಾರುಲೆ ತನಿ ಹುಷಾರುಲ್ಲನಾ ಹುಷಾರುಲ್ಲೆ. ವಿಠಲ ಆಯ್ ಹುಷಾರುಲ್ಲ ಗೆತ್ತ ಐಕ್ ಹುಷಾರಲ್ಲ ಗೋಪಂತಾದ ಆಯ್ ಹುಷಾರಿತ್ತನ ಪೋಯ್ ಹೆಚ್ಚಿನ ಮರ ಬಾಡಿಗೆ ಕೇಂದ್ರ ಮಾರ್ರೆ ಯಾನು ಇದು ಹುಷಾರಲ್ಲ ಆಸ್ಪತ್ರೆ ವೈದ್ಯನ ಬಾಡಿಗೆ ಕೇಳ ಮಾರ್ರೆ ಯಾವ ಎಂಚಿನ ಮಾರ್ರೆ ಅಶೋಕ ದಾನೆ ಬಾರಿಗೆ ಕೊರಡೊಂದು ಗೊತ್ತಿಜ್ಜ ಗೊತ್ತುಂಡು ದನಿ ಯಾಪ ಕೊರ್ಪ ಯಾನು ಕೊರ್ಪೆ ದನಿ ಕೊರ್ಪನ ಕೊರ್ಪೆ ವಿಠಲ ಆಯ್ ಬಾಡಿಗೆ ಕೊರ್ಪೆ ಗೆತ್ತ ಕೊರ್ಪೆಗತ್ತ ಕೊರ್ಪೆಗೆತ್ತ. ನನ್ನದಾದ ಅನ್ಕುನಿ ಮುಂದುವೇನ ಮಾರ್ರೆ ಕೇಳ ಮಾರ್ರೆ ಬಾಡಿಗೆ ಕೇಳ ಮಾರ್ರೆ ಬಾಡಿಗೆ ಸೀರಿಯಸ್ ಕೊರಡು ಬಾಡಿಗೆ ಕೊರಡು ಹೌದನಿ. ಯಾಪ ಕೊರ್ಪ ದೇ ದನಿ ಎಂಗ್ಲಿಗೆ ಈ ತಿಂಗಳು ಸಂಬಳ ಬೂರ್ನು ದನಿ ಅವು ಬೂರಿ ಪೆಟ್ಟಿಗೆ ಇರ್ಲ ಬೂರ್ಲೆ ಅವಳು ಬೂರ್ನ ಎಂಚಿನಿ ಅಂಚತ್ತು ಬೂರ್ನ ಪೆಟ್ಟಿಗೆ ಆ ಬೂರ್ನ ಪೆಟ್ಟಿಗೆ ಗೊತ್ತಂಡ ಅವು ಬೂರಿನ ಪೆಟ್ಟಿಗೆ ಹೂ ಅವು ಇಸ್ತ್ರಿ ಪೆಟ್ಟಿಗೆ ಬೆಂಕಿ ಪೆಟ್ಟಿಗೆ ಉಂಡ ಅಂಚೆನೆ ಬೂರಿ ಪೆಟ್ಟಿಗೆ ದೇ ಓ ಧನ್ಯ ಅಂಚತ್ತಿ ದೇ ಬೂರ್ನ ಕೂಡ್ಲೆ ಬೂರ್ನ ಕೂಡ್ಲೆ ಬೂರ್ನ ಕೂಡ್ಲೆ. ಪೂರ ಒಟ್ಟಿಗೆ ಮಂತದು ಮೂಜಿ ತಿಂಗಳದ ಬಾಡಿಗೆ ಬಾಕಿ ಉಂಡತೆ ದನಿ ಐನ್ ಪೂರ ಒಟ್ಟಿಗೆ ಮಂತು ಕೊರ್ಪೆ ದನಿ ಒಟ್ಟಿಗೆ ಒಂದು ಕೊರ್ಪನ ಒಟ್ಟಿಗೆ ಕೊರ್ಪೆ ಆಯ್ತೆ ಮೂಜಿ ತಿಂಗಳದ ಬಾಡಿಗೆ ಒಟ್ಟಿಗೆ ಒಂದು ಕೊರ್ಪೆ ಗೆತ್ತ ಕೊರ್ಪೆಗತ್ತ ಅವನ ಜನ ತೊಂದರೆ ಆಂಡತ್ತ. ಕೊರ್ಪತ್ತ ಕೊರ್ಪೆ ಸರಿ ಅಪ್ಪಾಗ ಎಂಚಿನ ಮಾರ ದಾದ ಈ ಅಂಕ ಮಾರವಿದೆ ಏಸದೊಟ್ಟಿಗೆ ಬರ್ತಲಿಲ್ಲ ಒಂಜಿ ದನಿ ಬಂದು ಬಲ್ಲೆ ಇದೆ ಒಟ್ರಾಸ ಮಂಗೆಲ್ಲ ಕಾಣ್ಪುಣ ದಾದ ಹೌದಾದ ಮುಂಡು ದೆಂಗದೀನ್ಯ ಏ ದೆಂಗ ದಿನತ್ತವು ಈ ಹಿಡಿದು ಗೋಡ್ರೇಜ್ ಇರ್ದಿದ್ವು ಅಲ್ಲಿ ಏ ಅವು ಅಭ್ಯಾಸಯ ಮಂಗೆಲ್ಲ ಕದ ಏನ ಏನ ಕಲ್ಲಪ್ಪ ಕಲ್ಲಪ್ಪತ್ ಏನ ಹೆಸರು ಎಲ್ಲಪ್ಪ ಎಲ್ಲಪ್ಪ ಯಾವಾಗ ಬಾಡಿಗೆ ಯಾವಾಗ ಕೊಡ್ತೀಯಾ ಯಾವಾಗ ಕೊಡ್ತೀಯಾ ಬಾಡಿಗೆ ಬುದಿಯಾರ ಹಾ ಕೊರ್ಪೆಗೆ ಎಲ್ಲ ದಾದ ಬಾಡಿಗೆ ಕೊರ್ಪೆಗೆ ಯಾತಗೆ ಬುಧವಾರ ಬುದಿಯಾರ ಬುದಿಯಾರ ಬುದ್ಧಿಯವರ ಅಕ್ಲ ಭಾಷೆ ಅಲ್ಪ ಅದಕ್ಲ ಪನ್ಪುಣ್ಯಕ್ಲು ತಾತಗೆ ಬುದ್ಧಿಯವರ ದನಿಕಲೆ ಇದೇನು ಬಂಗಾರ ಮಾತಾಡುದು ಬಂತು ಬರ್ಮುಣೆ? ಹಾ. ದನಿಕಲೆ ದನಿಕಲೆ. ದಾದ ಹಾ, ಕೊಡಿ. ಯಾವಾಗ ಕೊಡ್ತಿ ಬುದಿಯಾರ ನಾವು ಎಷ್ಟೇ ಕಷ್ಟವಾದರೂ ನಿಮ್ಮ ಬಾಡಿಗೆ ಮೊತ್ತವನ್ನು ಕೊಟ್ಟೇ ಕೊಡುತ್ತೇವೆ ನಮಗೆ ಒಬ್ಬರಿಗೆ ಕಟ್ಟರ ಆಗದಿದ್ದರೆ ನಾವು ಸಂಘಟಿತರಾಗಿ ಕಟ್ಟುವೆವು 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 ಮೊದಲಿಗೆ ನಿನ್ನ ಕಚ್ಚ ಸರಿ ಕಟ್ಟು ಅದು ಎಲ್ಲೆಲ್ಲಿ ಜಾಡ್ತಾ ಉಂಟು ಎಂಚಿನೇ ಆಯನ ಪಾತೆರ ದಾದಾಗೆ ಆಯನ ವಾಸಿಕೆಂಡರ ಇಂಚಿನ ಸ್ವರ ಬಾರಿ ಶೋಕದ ವಯಸ್ಸತಿ ಒಕ್ಕ ನೀನು ಇದು ಬಾಯಲ್ಲಿ ಮಾತಾಡಿ ಬಾಯಿ. ಎಂಕ್ ಡೌಟ್ ಆಯ್ ಬಾಯ್ಡ ಇಂಚ ಪಾತೆರ ಬಾಯ್ಡಿ. ಬಾಯ್ಡ ಪಾತೆರ ಬಾಯ್ಡಲ್ಲ ಎಲ್ಲೋ ಬೇರೆ ಏನೋ ಏ ಆಡ ಪಿರೋಡ್ ತಿರ್ಗ ಪೆನ್ ಡ್ರೈವ್ ಪಾಡ್ತೇನೆ ಬಾಯಿಡೆ ಮಾತಾಡ್ತೀನಿ ಬಾಯ್ಡ ಹಾಕ್ಸೋಕೆ ಬಾಯ್ಡೆ. ಬಾಯ್ಡ ತೆಂಕ್ ನಿಗಂಡು ಓಲಾ ದಾತನಾದ ಇದು ಎಂಚಿನ ಮಿತ್ತು ಓಡೆ ತೆತ್ತು ನೀನು ಸಿಡಿ ಮಾಡ್ತೇನೆ ಬಾಯಿಡೆ ಆನೆ ದೊಂಡೆ ಬಗುಲ್ನೆ ಹಾಕ್ಸೋಕ ಆತು ಜೋ ಕರ್ಮ ವಯಸ್ಸು ಕಟ್ಟುತ್ತೀರಾ ಕಟ್ಟುತ್ತೇವೆ ಕಟ್ಟಬೇಕು ಕಟ್ಟುತ್ತೇವೆ ಕಟ್ಟೋರತ್ತ ಕಟ್ಟು ಅಕುಲ್ ಬಾಡಿಗೆ ಕಟ್ಟುವರಿಗೆತ್ತ ಯಾವ ಮಾರ ಎಂಚಿನ ಎಂಕೆಂತ ದೋಲನದಕ್ಕೆ ತುಯ್ಲೇಕ ದಾದ ಬನ್ಪ ಬಾಬಾ ಆರು ತೂಬಿಲೆಗತ್ತು ಭಯಂಕರ ಕಾಸಣ್ಣು ಅಂದಿ ಓ ದೇವ ಹೆಚ್ಚಿನ ಮನ್ಪೈ ಕುಡ್ಲಾಡು ಪತ್ರಾಡು ಫ್ಲಾಟ್ ಉಂಟು ಪದ್ರಾಟಿಜಿ ಪತ್ತೊಂಜಿ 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 ಅವಳು ಅವಳು ಒಂಜಿ ಮೂಲಿಜ್ಜ ಆಯ್ ನೆಟ್ಟು ಬಂದಿನ ಕರ್ಮ ಮುರ ನೆಟ್ಟಲ್ಲ ಕಟ್ಟೊಂದಿತ್ತೆ ನೆಟ್ಟು ಮುಂಡಸ ಮಾರೇ ಕಟ್ಟೋದು ಫ್ಲಾಟ್ ಬಾಬಾ ಭಯಂಕರ ಫ್ಲಾಟ್ ಭಯಂಕರ ಅರೆನು ಬಾರಿ ಕಾಸ್ದಾರ ಅರೆನು ಕಾಸ್ದಾರ ಬಂಡ ಅಕ್ಲು ಅರೆನು ಗರ್ಭ ಶ್ರೀಮಂತ ಹೆಚ್ಚಿನ ಗರ್ಭ ಗರ್ಭ ಬಂಡ ಕಾಸ್ ಮಸ್ತ್ ಕಾಸ್ ತಕ್ಲಿಂದ ಗರ್ಭ ಶ್ರೀಮಂತ ಗರ್ಭತ್ತ ಅಗರ್ಭ ಮಾರಾಯ ಅಗರ್ಭ ಶ್ರೀಮಂತ ಬಂದ್ಬಿರ ಅಂಚಿತ್ತ ಭಯಂಕರ ಮನುಷ್ಯತ್ವ ದಾನವನ್ ಬೈ ಭಯಂಕರ ಕಾಸಾರ ಈ ಪಂಡ ಮೇರೆ ಹೆಲ್ಪ್ ಕೇಂಡ ಬಾಬಾ ಏರ್ಲ ಬುಲ್ತುನ ರಪ್ಪ ಕೊರ್ಪೆ ಏ ದೇವ ಪಂಡ ನಮ್ಮ ಎಂದುವೆ ಕೈ ಏತೋ ಜನ ಹೆಲ್ಪ್ ಮಾಡ್ತಿದ್ದ ಬಾಬಾ ನಿಕ್ಕ ನಿಕ್ಕ ಕಾಮಿಡಿ ಅವು ನಿಕ್ಲೇಕು ಎಂದುವೆ ಕೈಟ್ ಬಾಬಾ ಏತೋ ಜನ ಹೆಲ್ಪ್ ಮಾಡ್ತಿರು ಈ ಪಂಡ ನಂಬೆ ಓ ಏರಾಡಲ್ಲ ಒಜ್ಜಿ ಪೊಣ್ಣು ಜೋಕ್ಲಿಕ್ ಎತ್ತು ತನ್ನ ಕೈಯಾರೆ ಹೆಚ್ಚಿನ ಕೈಯಾರೆ ಕರ್ಮ ಏತೋ ಜನ ಪುಣ್ಣು ನೆಂಜಿನ ಕೈಯಾರೆ ಸರಿ ಬಗಲು ಎತ್ತೋ ಜನ ಕೈಯಾರೆ ಮೇರು ಮದುವೆ ಮಲ್ತಿ ಕೊಡ್ತೀನಿ ಗೊತ್ತು ನಾನು ಎತ್ತ ಪೊಣ್ಣುಲಿನ ಕೈ ಪತ್ತದು ಹೆಚ್ಚಿನ ಕೈ ಪಚ್ಚದ ಕರ್ಮ ಹೆಚ್ಚಿನ
ಕೈಪತ್ತದ ಶಾಲೆ ಕಡಪುಡ್ತಿನ ಕೈ ಬಾಬ ಅಂಚಿತ್ನ ಹೆಲ್ಪ್ ಮಾಡ್ತಿನ ಚಿತ್ತ ಮಹಾನ್ ಯೋಧಿ ಬಾಬ ಮೇರು ಯೋಧೆ ಎಂಚಿನ ಮಾರೆ ಯಾನು ಸೈನಿಕೇನ ಮಾರೆ ಜೀವನಕ್ಕೆ ಆಗಲ ಕಾಸ್ತಿ ಕುಚ ಅಂಚಿತ್ನ ಮನುಷ್ಯ ಎಂಕ್ಲೊಟ್ಟಿಗಿಲ್ಲರ ಈ ಕೈ ಖಾಲಿ ಸಹಾಯ ಮಾಡ್ತಿನ ಕೈ ಬಾಬ ಗೊತ್ತುಂಟ ನಿಕ್ ಈ ಕೈ ನಮ್ಮ ಸಹಾಯ ಮಾಡ್ತಿ ಅಂಚಿತ್ನ ಈ ಕೈ ನಮ್ಮ ಇಂಚಿನ ದಿಯರವಲ್ಲಿ ಮೂಲ ದಿಯರವಲ್ಲಿ ನಮ್ಮ ಮಾತೆರ್ಲ ಸೇರಿದ ಈ ಕೈನ ಪೊಲ್ಪೋಡು ಓಕೆ ಎಂಚಿನ ಎಗಾರ್ದಿಂಚಿ ಪತ್ತೊಂದು ಕಾಯಿನ ಆಡವ ಮಾರೆ ಪೊಲ್ಪೋಣ ಪೊಲ್ಪುಣತ್ತಿಯೇ ನಮ್ಮ ಮಾತೆರ್ಲ ಸೇರ್ದು ಈ ಕೈക്ക് ನಮ್ಮ ಒಂಜಿ ಸನ್ಮಾನ ಮಾಡ್ತೀವಿ ಬೊಕ ಈ ಕಾಯಿ ನಿಂಜ ದಿಕ್ಕೇಲ್ದಿಯೋಡ ರಡ್ಡು ಕಾಯಿಲೆ ಎಂದನೆ ಮಾರೆ ಒಂಜೆ ಕೊಂಜಿ ಬೇಜಾರಾಪುಜ ಮಾರೆ ಬೇಜಾರ ನಾಡ ಇನ್ನ ಕ್ಲಿನಿಕಲ್ ಎಜೆಸ್ಟ್ ಆನ್ ಪ್ಲೇ ಹೆಚ್ಚಿನ ಮಹಾನ್ ಒಂಜಿ ಮನುಷ್ಯ ಮಾರೆ ಗೊತ್ತುಂಡ ಇಲ್ಲೇ ದಾದ ಬಂಪರ್ ನಿಖಿಲ್ ಕಷ್ಟ ಆಗ್ತದೆ ಬುದ್ಧಿ ಕೊರೋನಲ್ಲ ಬುದ್ಧಿ ಕಟ್ಟೋಡು ದಾನೆ ಕಟ್ರೆ ಬುಜ್ಜಿ ಬಾಡಿಗೆ ಕೊಟ್ಟು ದಾನೆ ಬಾಡಿಗೆ ಅಪ್ಪ ಕೊರ್ಪ ದನಿ ಕಾಸು ಕೊರ್ರೆಲ್ಲ ಇತ್ತ ಕೊರೋನಾತೆ ಕೊರೋನಾತೆ ಕೊರೋನಾನಾ ದೂರ ಮಾರ ಇರು ಆಗ ಕೊರೋನಾ ಗೆತ್ತ ಆಯ್ತು ಕೊರೋನಾ ಅಂತ ಪನ್ನೆತ್ತು ಮಾರ್ರೆ ಇಡೀ ವಿಶ್ವಕ್ಕೆ ಕೊರೋನಾ ಉಂಡತ್ತ ಕಾಸೆಂಚ ಕೊಟ್ಟು ನಿಂದು ಪನ್ಪುಣೆ ಅಂಚನ ಕೊರೋನಾ ಬಾರಿ ಮಲ್ಲ ವಿಷಯ ಅಲ್ಲ ಸಂಗತಿ ಮಲ್ಪೆ. ಅಲ್ಲ ಸಂಗತಿ ಅನ್ಬಚ್ಚಿ ಕೊರೋನಾ ಕೊರೋನಾ ಬಂದು ಕೊರೋನಾ ಮೇರೆ ಬೈಜ ಹೆಂಗ್ ಬೈದನ್ ಜಾಲಿ ಕೊರೋನಾ ಮೇರೆ ಬೈದನ್ ಬಾಬಾ ಅಂದೆ ಕೊರೋನಾ ಮೇರೆ ದಾಲೆ ಜೈಕ್ ಒಂಜೇ ಒಂಜಿ ಔಷಧ ಬಾಬಾ ಕೊರೋನಾ ಖಾಲಿ ಒಂಜೇ ಒಂಜಿ ಔಷಧ ಏನು ಬೆಚ್ಚಿ ನೀರುಂಡ ಬೆಚ್ಚ ಅಂತ ಏತ್ಲೆ ಪರ್ಲಿ ಮೇರೆ ಬೆಚ್ಚ ಕೊರೋನಾ ಬಂದ್ಮೇಲೆ ಎಲ್ಲೇ ವೈರಸ್ ಆಗಿ ಬೋಡಿರಬಲ್ಲಿ ನಮ್ಮ ಇಂಚಿನ ಕೆಲವು ಕಾನೂನಲ್ಲಿ ಪಾಲನೆ ಮಾಡ್ಬಿಡು ಮಾಸ್ಕ್ ಮಾಡೋಡು ಬೆಚ್ಚ ನೀರು ಬರೋಡು ಬೆಚ್ಚ ಬೆಚ್ಚ ಪರೋಡು ಬೆಚ್ಚ ಬೆಚ್ಚ ತಿನ್ನೋಡು ಕಾಲು ಈತೆಲ್ಲೇ ವೈರಸ್ ಈತೆಲ್ಲೇ ಹೌದಾ ಓಲಿ ಪುನ್ ಗೊತ್ತುಂಡು ಎಲ್ಲಿರೋದು ಅವು ಕಿತ್ಕಿದ್ದ ಎಂಗಿನ ಕೆಡುವ ಕಿತ್ಕಿಲ್ದಾಟ್ರಿ ಓಲ ಲಿಪ್ಪಡಿ ಎಂಜಿನ ನಾವು ಜೀವ ಸೇರು ಕಣ್ಣು ದೊಜ್ಜವು ಕಣ್ಣು ತೋಜ ಕಣ್ಣು ದೊಜ್ಜಿ ಓಕೆ ಇದಕ್ಕೆ ಎಂತದು ಕಾಮಿಡಿ ಅಂಚಿತ್ತ ಬಾ ಕೊರೋನಾ ಬಂದಾಗ ಮೇರೆ ಪೂರ ಬೆಚ್ಚ ಬೆಚ್ಚ ಕೊರ್ನಿ ಬೆಚ್ಚ ಬೆಚ್ಚ ಕೊರ್ನಿ ಬೆಚ್ಚ ಬೆಚ್ಚ ಕೊಡ್ತೇರು ಬೆಚ್ಚ ಬೆಚ್ಚ ಪೂರ ಅಂದೆ ಐದು ದಿನ ಬೆಚ್ಚ ಬೆಚ್ಚ ಕೊರ್ರಿ ಬೊಕ್ಕ ಅರೆ ಬೆಚ್ಚ ಯಾವ್ಜಿ ಬೊಕ್ಕ ಬೆಚ್ಚ ಗೆಂಡನೆ ಕೊರ್ರಿ ಎಂಚಿನ ಗೆಂಡ ನಿಲ್ಲಲೆ ನಿಲ್ಲು ಅರೆ ಬುದ್ಧಿ ಹಂಗಾರ ಇವರಿಗೆ ಕೊರೋನಾ ಇತ್ತ ಅಂಗಾರ ಅಲ್ಲ ಸೋಮವಾರದಿಂದ ಒಂದು ವಾರ ಇಡೀ ಕೊರೋನಾವೇ ಹಂಗಲ್ಲ ಕೊರೋನಾ ಇತ್ತ ಅಂತ ಅಂಗಾರ ಅಂದ್ರೆ ಆಗಾದರೆ ಹಾಗಾದರೆ ಕೊರೋನಾ ಇತ್ತು ಅಂಗಾರ ಮಾತ್ರ ಹೆಚ್ಚಿನ ಅತ್ತಿ ಆಂಡಲೊಂಜಿ ದನಿ ಅನಿರ್ದ ಕೇಳಿ ಇರಗಿ ಕೊರೋನಾ ಮಾತ ಬತ್ತಿನತೆ ಅಪನಕಿ ಇರಗಿ ದಾದ ಒಂದಿತ್ತು ಎಡ್ಡ ಕ್ವಶನ್ ಬಾಬಾ ಇದು ಮತ್ತೆ ಕೇಳಿ ನೋಡಿ ಒಂದು ತೂಫನಾಗ್ಲಿ ಮತ್ತೆ ಅಂದಾಜು ಆಯ್ಕೆ ಏನಿ ನಾನೇ ಇದಕ್ಕೆ ಕೊರೋನಾ ಬಂದಾಗ ದಾದ ಮಾತ ಒಂದಿತ್ತು ಕೊರೋನಾ ಬಂದಾಗ ಒಂಜಿ ಬಯ್ಯ ನಗ ಬಯ್ಯನ ಕೇಳಲೆ ಬಾಬಾ ಬಯ್ಯ ನಗ ಕೊರೋನಾ ಬಂದಾಗ ಹಿಂಗ್ ಬತ್ತಿಪ್ಪನಾಗ ಬಯ್ಯ ನಗ ಬಯ್ಯ ನಗ ಉರುವ ಒಂದಿತ್ತು ಒರಿಯತ ಕೊರಿಯನ ಒರಿಯ ಉರುವ ಗೌಡ ಅತ್ತಕ್ಕೆ ನತ್ತ ಮಾರ್ರೆ ಬಂಜಿತಿಲೆ ದಾದಾಪುಂಡು ಬಂಜಿತಿಲೆ ಗಲಗಲ ಗುಲುಗುಲು ಬುಲುಬುಲು ಎಂಚಿನ ಎಂಗಿಂಜ ಲೂಸ್ ಮೋಸನ್ ಆತಿನ ಗುಲುಗುಲಾರೆ ಜೀವದಲ್ಲ ಜೀವದಲ್ಲ ಜೀವದಲ್ಲಿ ಅಂಚಿನ ಬರೋ ದಾಲ ಆತಿ ಅವನ್ ಎಲ್ಲೆ ವೈರಸ್ ಅಂಚನೆ ಬತ್ತನ ಅಂಚನೆ ಬೋದು ಅಂದೆ ಬೆಚ್ಚ ಬೆಚ್ಚ ಬರ್ನಿ ಅನ್ನೋ ದಾಲ ಖಾಲಿ ಕೊರೋನಾದಲ್ಲಿ ದಾದ ಗೊತ್ತುಂಡ ಬಾಬಾ ಭಯಂಕರ ಕಾಸು ದಂಜೋ ಇನಿ ನಿಖಿಲಿರೋದು ಕಾಮಿಡಿ ಕೊಂಡ ನಿಖಿಲ್ ಬಾರಿ ಹೆಂಗ್ ಅಲ್ಪಡು ಸೀರಿಯಸ್ ದೇ ಕಾಮಿಡಿ ಎಲ್ಲ ನಟ್ಲೆ ಗೊತ್ತಾಗ್ತದೆ ಸೀರಿಯಸ್ ಹೊಡಿತೆ ಸೀರಿಯಸ್ ಆಗಿರೋನಾಗ ಬೋಡಿ ಇರಾಗಲು ಅಂತ ಸಬ್ಬಸ್ ಕೇಳಲಿ ಅಶೋಕ ಓ ಆಂಡ ನಿಖಿಲ್ ತಕ್ಕವೇ ರೀ ಸತಿ ಓಡು ನಿಜ ನಿಖಿಲ್ ಅಶೋಕ ಓ ನಿಖಿಲ್ ಗಾಡಿ ಮಾರಿ ಸತಿ ಓ ಅಶೋಕ ಕೇನು ಮಾರೆ ಮೂಜಿ ಮೂಜಿ ಸರ್ತಿ ಓಪನ್ ಒಂದಲ್ಲಿ ಕೂಡ ಮಾಡು ಅಶೋಕ ಹೆಚ್ಚಿನ ಆಗಿ ಕೇಂದ್ರ ಕೇನಂದ ಮಕ್ಕ ಆಗಿ ಮೈಕ್ ಆಡಿಜ ಒಟ್ಟಾಸ ಈ ಮಂಗರ್ಲಕ ಮತ್ತೆ ನತಿ ಒಂಜಿ ಸೀರಿಯಸ್ ಅಲ್ಲ ಇದನಿ ಹೆಚ್ಚಿನ ಅನ್ಪುಣಿ ಬಾಬಾ ಯಾರು ತುಯ್ಯರ ಮಾತ್ರ ಅಂಚ ಮನಸ್ಸು ಮೃದು ಬಾಬಾ ಇದು ದಾದ ಅನ್ಪರು ಕಾಸು ಬಂಡ ಭಯಂಕರ ಉಂಡು ಕಾಸು ಹರಡ ಇದು ದಾದ ಒಂದು ಅಂಗಿ ಹೊಲ್ತಾ ಓ ಮುಲ್ತಾನ ಅತ್ತಮ್ಮ ಪೊಕೊಲ್ತೆ ಏ ಒಂದು ಅಂಗಿ ಹೊಲ್ತಾ ಅಮೇರಿಕದ ಅಂಗಿ ಬಾಬಾ ಒಂದು ಚೂರು ಬರ್ತಾನ ನೆಟೆ ಮತ್ತೆ ಇಂಚ ಸುಯಿ ಬರ್ಪು ಓ ಐತಾದಿ ಬರ್ಪು ಅಂದು ಸುಯಿ ಬತ್ತದು ನೆಟ ಗರೀಬು ರೆಂಚ ಬತ್ತದು ಬೊಕ ಈತ್ ಮಲ್ಲಾಯ್ ಬೊಕ್ಕ ಹೆಚ್ಚಿನ ಒಂಜಿ ಬೊಕ್ಕ ಹೂವಂಡಲ ಅಂಗಿಡಿಗೆ ಸುಯಿ ಬರ್ಪಿನ ಉಂಟ ಮಾರೆ ಅಮೇರಿಕದ ಅಂಗಿ ಮತ್ತೆ ಬರ್ಪುಣ ಪಂತ ಇಂಚಿನ ಅಮೇರಿಕದ ಕಲ್ಲ ಬರ್ಪುಣ ಅಂತ ಬಾಬಾ ಇಂದು ಅಂಗಿ ಅಲ್ತ ಅಮೇರಿಕದ ಒಂದು ಮುಂಡೋಲ್ದ ಗೊತ್ತುನ ಮುಂಡು ಗೊತ್ತಾಯ್ತ ಮುಂಡು ಮುಲ್ತಾತ್ ಒಂದು ಜಪಾನ್ ಹೆಚ್ಚಿನ ಜಪಾನ್ಗೆ ಸೂ ಬುರಿಯರೆ ಮೂಲೆಯನ್ನ ಕುಟ್ಲದ ಚಡ್ಡಿ ದೋಜು ಈ ಜಪಾನ್ ದೋಜ್ ಬ್ಯಾರಬಹುದು
ಬಾಸೆಗೆಟ್ನೆ ಚಟ್ಟಿ ಪಾಡ್ತಾರ ಬೊಕ್ಕ ಚಟ್ಟಿ ಮಾಡಂದೆ ದೇವೇರ್ ಕಾತೀನಿ ಬಾಬಾ ಅದು ಏಜಿಂಡ ನೇಪಾಳ ಪಾಡ್ಜೀರ ಹೆಚ್ಚಿನ ಪಾಡಿದ್ದೀರಿ ಬೊಕ್ಕನೆ ಅಲ್ಲ ಬುದ್ಧಿ, ಇವ್ರು ಸೀರಿಯಸ್ ಇರ್ತಾರೆ ಅಂತ ಹೇಳ್ತಿದ್ರಿ. ಹೌದು. ಕೈನಾಗ ಏನಾದ್ರು ಇಟ್ಕೊಂಡು ಬರ್ತಾರೆ ಅಂತ. ಹೌದು. ಇವತ್ತೇನ್ ಬಂದಿಲ್ಲ. ಅದು ಯಾಕೆ? ನಿಕ್ಲ ಚಾನ್ಸ್ ನಿಕ್ಲ ಬಾಬಾ ನಿಕ್ಲ ಚಾನ್ಸ್ ಅವು ನಿಕ್ಲ ದಾದನ್ನ ದೇವರನ್ನ ಪುಣ್ಯವಂತ ಯಾಪಲ್ಲ ಅವ್ರು ಇನಿ ಅಂಚೆನೆ ಬೈತಾ ಇರು ಇಜ್ಜಿಂಡ ತ್ರಿಶೂಲ ಅಂತ ತ್ರಿಶೂಲ ಪತ್ತೊಂಬರ್ರೆ ಎಣ್ಣೆ ಈಶ್ವರನ ಅಂತ ಮೂಲೆಂಜ ಬ್ರಹ್ಮ ಕಾಪಾಲಣ್ಣ ನಿಕ್ಕ ಗೊತ್ತಿ ಇರಿ ಬಾಡಿಗೆ ಬರ್ಚ ಆಟತ್ತು ಬಾಬಾ ತ್ರಿಶೂಲ ಪತ್ತೊಂಬತ್ತು ಮುಖ ಮೂಜಿ ಕನ್ನಡು ಆರು ಸೂ ಬಿಟ್ಪೇರು ಮೂಜಿ ಕನ್ನಡ ಎಂಜ ಇರೋಲ್ಲ ಮಾರೆ ಮೂಜಿ ಕನ್ನಡ ಸೂ ಬರ್ರೆ ಎಂಜ ಟ್ಯಾಬ್ಲ ನೆನ್ನ ಕಾಸು ಹೊಡ ನಂಚೆ ಮಾತಾಡೋದು ಬೊಕ್ಕ ಗೊತ್ತುಂಡ ಅಂಚಿತ್ತ ಮಾತಾಡೋಣ ಅಲ್ಲ ಬುದ್ಧಿ, ಅದ ಕೈನಾಗ ಏನ್ ಇಟ್ಕೊಂಡದ್ದು? ಕೈಟಿದೆ ಮತ್ತೊಂದು ನೀನು ಬೊಕ್ಕ ಆಕಳ ಪಂತ ತ್ರಿಶೂಲ ಹಣ್ಣೊಂದು ಅವೇನೆ ಪತ್ತೊಂದಿನ ದಕ್ಕಲೆ ಮಾರ್ರೆ ದಾದಂಡಿ ದಾದ ಅವು ಕಾರದ ಗ್ಲಾಸಿಗೆ ಬೂರ್ನ ಕನ್ನಡಿ ಪೋಂಡ ಕನ್ನಡಿ ಪೋಂಡ ಅಲ್ಲ ತ್ರಿಶೂಲ ಉಂಡ ತ್ರಿಶೂಲ ಆಯ್ತು ಬುದ್ಧಿ ನಾವು ಕಟ್ತೇವೆ ಬುದ್ಧಿ ಬಾಡಿಗೆ ಕಟ್ಟಬೇಕು ಕೊರ್ಪುನ 4 ದಿನ ಹೆಚ್ಚಿಗೆ ನಿಮ್ಮ ಎಣ್ಣೆಲ ಮೇಲೆ ಯಾಜಿ ತಿಂಗಳ ನಮ್ಮಲ್ಲಿ ಕೊರಡು ದನಿ ನಮ್ಮವನ ಇತ್ತೆ ನಿಕ್ಲೆ ಗೊತ್ತವನ್ನ ದಾದ ಮನ್ಪುನಿ ಒಂದೇ ಸಮಯ ಅಲ್ಲ ಲೇಟ್ ಅನ್ನಲ್ಲ ಮಲ್ಲ ಕೊರ್ಪುನ ಕೊಟ್ಟು ಮನ್ಪುನಿ ಇದು ಏ ತಿಂಗಳ ಬಾಕಿಂಡ ಬಾಬಾ 3 ತಿಂಗಳ ಬಾಕಿಂಡ ಆ ತಿಂಗಳ ಆಡು ಕೊರ್ಪುನ ಕೊರಡು ಬಾಬಾ ಆ ತಿಂಗಳದಲ್ಲ ಕೊರಡು ಒಂಜಿ ಇಲ್ಲ ಲೇಟ್ ಆಪುಂಡ ಆ ತಿಂಗಳ ಕೊರ್ರ ಐಜ ಓರ್ಮ ತಿಂಗಳ ಐಜ ಪದ್ರಾಡು ತಿಂಗಳ ಓಡೆ ಪದ್ರಾಡು ಬಾಡಿಗೆ ಇಲ್ಲೆನ್ನ ಪದ್ರಾಡು ನೀವೋಡೆ ಪನ್ಪಿನಿ ಆಜಿ ತಿಂಗಳದಲ್ಲ ಕೊರಡೆಂಗ ಅವ ಕೊರಡೆಂಗ ನಿಕ್ಕ ಆತು ಆಜಿ ತಿಂಗಳು ಕೊರ್ರೆ ತೀರಂದನೆ ಬಾಡಿಗೆ ಇಲ್ಲದೆ ಬಾಡಿಗೆ ಇಲ್ಲದೆ ಬಾಡಿಗೆ ಇಲ್ಲ ನವೆ ಎಂಕು ಗೊತ್ತಾಗುಜಿ ಇದೇ ಬಾಡಿಗೆ ಇಲ್ಲ ಇಜ್ಜಂಡಲ್ಲಿ ಇಲ್ಲದಾಗಿ ಯಾನು ನವೆ ಇನ್ನ ಇಲ್ಲಿ ಮುಲ್ಪನೆ ಅಂತ ಪಾಂಡೇಶ್ವರ 1 ಕಿಲೋಮೀಟರ್ ದೂರ ನಿನ್ನ ಇಲ್ಲಿ ಪುಣೆ ಬಾಬಾ ದಾಯಕಮ್ಮ ನಿಕ್ಕ ಈ ಬಾಡಿಗೆ ಮತ್ತೆ ಗುಲ್ಲೋಡ್ದಾಗಿ ನಿಕ್ಕ ಆತಂಜಿ ಏರ್ ಗೊತ್ತಾಯ್ತು ಏರು ಅಯ್ಯೋ ಇರೇ ಗೊತ್ತಾಯ್ಜ ಏರು ನಮಗೆ ನಮ್ಮ ಆಟದ ಕಲಾವಿದೆ ಯಕ್ಷಗಾನ ಸಂಬಂಧಿಸಿರ ಮೈಸಾಸುರ ಮಾತಾಡುವರು ಖ್ಯಾತ ಯಕ್ಷಗಾನ ಕಲಾವಿದರ ಸಂಬಂಧಿ ಅಂದು ಖ್ಯಾತ ಯಕ್ಷಗಾನ ಕಲಾವಿದ ಸಂಬಂಧಿ ಒರಿಯೇ ಮಗೆ ಇಂಬೆ ಅಶೋಕಿ ಓ ದೇವ್ರೆ ನಾನೇ ಅಶೋಕ ಆರೆಗ ಆತ ಬುಧರ ಯಕ್ಷಗಾನೋಡು ಆ ಮೈಸಾಸುರ ಬಾಡರು ಎಂಚಿನ ಮೈಸಾಸುರ ಓ ದೇವ ಆರೊಂಜಿ ಬುಧರ್ ಬೈನಾರ್ ಅರ್ ನಮಗೆ ಅಶೋಕಿ ಅರ್ವಿ ನಾಚೋಗದ ಈ ಮರ್ಯಾದಿಂದ ಇಲ್ಲುಂಡು ನಿಕ್ಕಿ ಮೂಲಿ ಬಾಡಿಗೆ ದಿಲ್ಲಲ್ ಬತ್ತು ಕುಲ್ಲುನ ಗ್ರಾಚಾರದಾದೆ ಗ್ರಾಚರ ಅತ್ತಿಯದನಿ ದೆನ್ನ ಅನೆ ಬರ ಅಣೆ ಬರ ಅತ್ತಿ ಪನ್ಪುನಿ ಬಿಟಲನ್ನ ಆರು ಏಪಲ ಆಟಕ್ಕೆ ಹೋಗ್ಬೇರು ಕತ್ತಲೆ ಪೂರ ಕತ್ತಲೆಡಿ ಆಟಕ್ಕೆ ಹೋಗ್ಪುನಿ ಪಗಲಿಡಿ ಬತ್ತು ಬೂರು ಓಣ್ಣಿ ಆತೇನ ಆರ ಕೂಡ ಚೊರ್ರೆದಾದೆ ಗೊತ್ತುಂಡೆ ಈಲ ಒಂಜಿ ಯಕ್ಷಗಾನ ಕಲ್ಪುಡು ಈ ಮಲ್ಲ ಕಲಾವಿದೆ ಅವಡು ಅಂಚೌಡು ಇಂಚೌಡು ಸುಮಾರು ಪನ್ಪೀರು ಎಂಚಿನ ಆಸಿ ಎಂಕಿ ಯಕ್ಷಗಾನ ಬಂಡೆ ಚೂರ್ಲ ಸ್ಟೇಜಿ ಅತ್ತು ಯಾನೊಂದು ಎರಡು ಕೇಳಿ ನಿಂತೆ ಇತ್ತ మీరు ಈ ತೋರ್ಸೋದು ಇಂಚ ಆಟೋಡು ಮಾತ್ರ ಒಳ್ಳೆ ಇರುತ್ತೆ మీరు ಆಟೋಡು ಇತ್ತದು ದಾದ ಸಾಧನೆ ಮಂತೀರಿ ಅದು ಏತ್ ಸಂಪಾದನೆ ಮಂತೀರಿ మీరు ದಾಲಜ್ಜಿ ಫುಲ್ಲು ಜೀರೋನಿ ಐಕಿತ್ತು ಇಲ್ಲಡು ಅಂತ ಆತೇನ ಪನ್ಪುಣ್ಯ ಮೇರ್ನ ಈ ಆಟದ ಮರ್ಲಿಡು మీరు ಆಟೋಡು ಐಸಾಸುರ ಪುರ ಮತ್ತ ಮೊಲ ಮೊಲ ಏಸ ಪುರ ಆಟತೆ ಮೇರ್ನ ಈ ಮೈಸಾಸುರ ಆದ್ರ ಹೆಂಗ್ ಸಾಧಿನಾಡ ಪೆರುಂಡ ಎನ್ನ ದೋಸ್ತಿನಗಳು ಮಾತ ಬರು ತಿಕ್ಕನ ಪನ್ಪುಣಿ ಅಲ್ಲ ಮೈಸಾಸುರ ನಮಗೆ ಬತ್ತೆ ಮೈಸಾಸುರ ನಮಗೆ ಬತ್ತೆ ಏನ ಮಾತೆಲ್ಲ ಸೇರಿದ ಚಲ್ಲೆ ಮನ್ಪುಣತಿ ಎಂಕಿ ಯಕ್ಷಗಾನ ಪಂಡ ಚೂರೆ ಚೂರಾಪುಜಿ ಐಕೆ ಇಲ್ಲ ಚೊರೆ ಅಂಡ್ ಆಡ ಸೀದಪ್ಪ ಗಲಾಟೆ ಬಂದು ಸೀದಾ ಬೈದಿನಿ ಇಲ್ಲ ಓ ದೇವೆ ಕೇಂಡರ ದನಿ ಎಂಚಿನ ಯಕ್ಷಗಾನದ ಗಂಧಗಾಳಿ ಗೊತ್ತಿಜ್ಜಿ ಒಂಜಿ ಪಾತಿರತ ಬಾಯಿ ಬತ್ತಿಗಳೇ ಒಂಜಿ ಪನ್ಪುನ ಕೇನು ಅಶೋಕ ಯಕ್ಷಗಾನ ಮಾಡಿ ಏತೊಂಜಿ ಆಯ್ಕೊಂಜಿ ಮಹತ್ವೊಂದೊಂದು ಗೊತ್ತಿಜ್ಜಿ ಬಾಬಾ ಯಕ್ಷಗಾನ ಪನ್ಮವು ತುಳುನಾಡದ ಗಂಡು ಕಲೆ ಮಾತ್ರ ಅತ್ತು ಅವು ನಮ್ಮ ದೈವಿಕ ಕಲೆ ದೈವಿಕ ಕಲೆ ಐಕಿಪ್ಪನ ಚಿತ್ತ ಶಕ್ತಿದಾದ ಐಕಿಪ್ಪನ ಚಿತ್ತ ಮಹಾತ್ಮೆದಾದ ಐಕಿಪ್ಪನ ಚಿತ್ತ ಮಹಿಮೆದಾದ ಬಂದು ಇಡೀ ತುಳು ಜನಕ್ಕೂ ಗೊತ್ತುಂಡೆ ಒಂದು ನಂಗೆ ಎಂಕು ಗೊತ್ತಿತ್ತು ನಾವು ಪ್ರಕಾರ ಇಂಚಿನ ಶ್ರೀದೇವಿ ಮಾತು ಭಾರಿ ಅಡ್ಡ ಯಕ್ಷಗಾನತೆ ದೇವರು ಬಟ್ ಆತು ಪೂರ ನಮಕೊಂದು ಆಶೀರ್ವಾದವನ್ನು ಭಾರಿ ಯಕ್ಷಗಾನ ಬಾಬಾ ಐಟ್ ಮಹಿಷಾಸುರ ಪಾತ್ರ ಮತ್ತೊಂದು ಪಂಡ ಈ ಪುಣ್ಯ ಮಲ್ತಿ ಪೋಡು ಬಾಬಾ ಮಲ್ಪಣಗ ಜ್ಞಾನ ಬಂದ್ಬಿಡಿ ಕಲಾವಿದರಿಗೆ ದಾದ ದಿಕ್ಕಿನ ನಂಬೆ ಯಾವ್ದೇ ತಿಕ್ಕಿನಿ ಎಲ್ಲಂಜಿದ್ದ ದಿನೊಟ್ಟು ಈ ನಡತೊಂದು ಪೋನಾಗ ಎರಾನ ಪನ್ಪೇರಲ್ಲ ಶಂಬನ್ನ ನಮಗೆ ಅಶೋಕಿ ಪೋಂದುಲ್ಲೆ ಎಂದು ಪನ್ಪೇರೆ ಹೊರತು ಅಶೋಕನ ಅಮ್ಮಿರ ಶಂಬನ್ನೆ ನಡತೊಂದು ಹೋಗ್ರೆ ಎಂದು ಪನ್ಪೂಜೆ ಒಂದು ಆರೋಗ್ಯ ದಿಕ್ಕುನಂಚಿತ ಮಹಾತ್ಮೆ ಗೊತ್ತುಂಡು ಐಕ ಆರೋಗ್ಯ ದಿಕ್ಕುನಂಚಿತ ಗೌರವ ಗೊತ್ತುಂಡವು ಈ ಒಟ್ರಾಸ ಮಂಗೆ ಅಲ್ಲಕ ಪಾತ್ರ ಒಟ್ರಾಸಿ ದಾದಮೆ ಯಕ್ಷಗಾನ ಬಂಡ ನಿಕ್ ದಾದ ಗೊತ್ತುಂಡು ಅವಲ ಈ ತುಳುನಾಡದ ದೇವಿ ಮಹಾತ್ಮೆ ಬಂಡ ದಾದ ಗೊತ್ತುಂಡು ಬೆನಿಕ್ ಮೈಸಾಸುರ ಬಂಡ ಆದ ಎಲ್ಲೇ ಮಲ್ಪತ್ತ ನಮೆ ಒಂಜಿ ಪನ್ಪಕೇನು ಆಜಿ ತಿಂಗೊಲ್ಲ ಬೆತೆ ಬೆತೆ ಜಾಗೆಡ್ ಬೆತೆ ಬೆತೆ ಜನಕುಲು 10 ಸಮಸ್ಯೆರು ಮಾತ ಸೇರು ನೀನು ದೇವಿ ಮಾತ್ಮ ಮಲ್ಪ ಒಂದು ಉಲ್ಲೇರು ಬಣ್ಣದಂಡ ಅಪಗ ತೀರಿಯೋಡು ನಮ್ಮ ಯಕ್ಷಗಾನಗೆ ಏತು ಶಕ್ತಿ ಉಂಡು ಬಂಡದು ನಮೆ ಆತ ಎತ್ತುವೆ ನಮ್ಮ ಮಾತೇರು ಜೆತ್ತಿತ್ತನಲ್ಲ ರಂಗಸ್ಥಳಟು ಭಾಗವತೇರ್ನ ಭಕ್ತಿದ ಸ್ತುತಿಟ್ಟು ಚೆಂಡ ಮದ್ದಳದ ಇಂಪುದ ನಡುಟು ಭಕ್ತಿ ಕಲಾವಿದರನ ಭಕ್ತಿದ ನಲಿಕೆಡು ಕಟಿಲ್ದ ಅಪ್ಪೆ ಉಲ್ಲಾಲ್ದಿನ ಒಂಜಿ ಪೊರ್ಲು ತುಯ್ಯ ರೈತಂದ ನಾವು ದೇವಿ ಮಾತ್ಮೇಡ್ಮೆ ಅವು ಗೊತ್ತುಬೋಡು
ಅವು ಬೇತಗೊಂಡು ವೈಟ್ಲ ತಿಕ್ಕುಜಿ ಮೈಸೂರು ಪಾಂಡಾರ್ ಬಂಡೆ ಮಕ್ಕರ್ ಮಲ್ ಪೇರು ಬನ್ಪೆ ಆತೇನಾ ಇನಿ ಉಂಡತ ಈ ನಮ್ಮ ಪುಣ್ಯದ ತುಳುನಾಡದ ಮಣ್ಣಡು ದೇವಿ ಮಾತ್ಮೆ ಅಲ್ಪ ಅಲ್ಪ ಆವೆ ನಡೆದಾರಣೆ ನಮ್ಮ ಮಣ್ಣದ ಶಕ್ತಿ ಜಾಸ್ತಿ ಆತನ ಪಂಡಲ ಮಲ್ಲ ಪಾತೆರತ್ತಂಬೆ ನಮ್ಮೆ ಎಷ್ಟೋ ಜನ ಕಾತು ಕುಲ್ದೇರ್ಮೆ ಎಂಕುಲೊಂಜಿ ಆಟ ಗೊಬ್ಬಾಡು ಎಂಕುಲೊಂಜಿ ಆಟ ಗೊಬ್ಬಾಡು ಬಂದು ಒಂಜಿ ಕೋಟಿ ಕಾರಡು ಉಂತುದೇರು ಅವು ಒಟ್ರಾಸಿ ಮಾತ್ರ ನತ್ತಮೆ ಐಕೊಂದು ಏತೊಂಜಿ ಮಹಾತ್ಮೆ ಉಂಡು ನಿಕ್ಕೆ ತೆರಿಯ ನೋಡು ಒಟ್ರಾಸಿ ಎರ ಪನ್ಪೇರ್ ಬಂದು ಎಲ್ಲಿ ಅನ್ಪೇರ್ ಮಲ್ಪುನತ್ತವು ಗೊತ್ತಾಡದು ಅತ್ತಿ ವಿಠಲಣ್ಣ ಯಾನ್ ಈ ಯಕ್ಷಗಾನಡು ಈತ ಮಲ್ಲ ಮಹಾತ್ಮೆ ಉಂಡು ಬಂದು ಹೆಂಗ್ ಗೊತ್ತಿಜ್ಜಾಂಡಿ ಅತ್ ಯಾನ್ ಯಕ್ಷಗಾನ ಪಂಡ ಮೋನೆಗ್ ಬಣ್ಣ ಪಾಡ್ದು ರಂಗಸ್ಥಳಡು ನಲ್ತದು ಇಡೀ ಊರು ದಕ್ಲೆಗ್ ಮನೋರಂಜನೆ ಕೊರ್ಪು ನಿಂದು ಮಾತ್ರ ಎನ್ನಿದಿತ್ತೀನಿ ಹಾಂಡ ಯಕ್ಷಗಾನದ ಈತ್ ಮಲ್ಲ ಮಹಿಮೆ ಈತ್ ಮಲ್ಲ ಒಂಜಿ ಒಂದು ಅಂಶನೇ ಉಂಡು ಪಣದು ಹೆಂಗ್ ಗೊತ್ತಿಜ್ಜಾಂಡಿ ಅತ್ ಎಂಕ್ ನೆನ್ನೆ ಏರ್ಲ ಐತ್ನರ ಪಂತಿನ ನೆಜ್ಜಿ ಪನೋಡು ನಿಜಮೆ ಕೆಲವು ನಮ್ಮನೆ ತೆರಿಯ ನೋಡು ಅವು ಎಂಚಿನ ಅವು ಮುಖ್ಯ ಅತ್ತೊಂದು ಬಂದು ನಮ್ಮನೆ ತೆರಿಯ ನೋಡು ಐಕೆ ಬರಪಣ ನಮ್ಮ ಯಾಪ ನಮ್ಮ ಕಾಲಕ್ಕೆ ಸಪೋರ್ಟ್ ಕೊಡ್ತೀನಿ ಬೊಕೇರ ಮೇ ಕೊರ್ಪಣಿ ಯಕ್ಷಗಾನಗೂ ನಮ್ಮ ಮಾತೆಲ್ಲ ಸೇರಿದು ಪ್ರೋತ್ಸಾಹ ಕೊರಡು ಹೊರಡು ಐಕೆ ಉಂಜೆ ಪಾತ್ರ ಬಂದ್ಬಿಡ್ದ ಯಕ್ಷಗಾನಂ ಗೆಲ್ಗೆ ಯಕ್ಷಗಾನಂ ಬಾಳ್ಗೆ ವೈಷ್ಣವಿ ಕಲಾವಿದರು ಬಲೆ ತೆಲಿಪಾಲೆಗೆ ಆ ಪುದರಡು ಸುರುತ ಸರ್ತಿ ಬರೊಂದುಲ್ಲೆ ರೈಕತ್ರ ತಾಟಿದ ಒಟ್ಟು ಕಾಕಲೆ ಎದುಕೊನಗ ಬಂದಲೆ ಸುರುಕಾದೆ ಪುದರ್ ತೀರ್ಪುಗೆ ನೆಡ್ದುಂಬು ಸುರೇಶ್ ಶೆಟ್ಟಿ ಗುರುಮೆ ಮೇರ್ಕೊಡ್ತಿರಂಜಿ ಪೆನ್ನದೈ ನಾಮು ತಲಿಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ ಬಲೆ ತಲಿಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ತೀರ್ಪುಗೆ ನೆಡ್ದುಂಬು ಪೊಲಬ್ ಮಲ್ತಲ್ಲ ಸುರೇಶ್ ಸುವರ್ಣ ರಾಯ್ ರಾಜೇಶ್ ಕೊಯ್ಲಾ ಸಂದೀಪಾಚಾರ್ಯ ಸುವರ್ನಾಡು ನಿತ್ಯ ಸಾಲಿಯನ್ ರಾಯ್ ತೀರ್ಪುಗೆನ್ಗ ಸುರುಟು ವಿಜಯಣ್ಣ ನಮಸ್ಕಾರ ವೈಷ್ಣವಿ ಕಲಾವಿದರು ಓಲ್ತಾ ನಿಖಲ್ ಒಂಜಿ ಕೊಯ್ಲ ಪನ್ನ ನಿಖಲ್ ಒಂಜಿ ಬ್ಯಾಕ್ಗ್ರೌಂಡ್ ಒಂದು ಪನ್ಪರ ನಿಖಲ್ ಫಸ್ಟ್ ಟೈಮ್ ಬೈದರ ತಂಚದು ಎಂಚ ಗ್ರೂಪ್ ಒಟ್ಟೈನಿ ದುಮ್ಮದಲ್ಲ ಮಲ್ದರ ಎಂಕ್ಲೊಂಜಿ ಬೇತೆ ಚಾನಲ್ ಒಂಜಿ ಪ್ರೋಗ್ರಾಮ್ ಕೊರ್ದಿತ್ತ ಅಲ್ಪ ಒಟ್ಟದಿತ್ತ ಅಚ್ಚಾ ಅಂಚ ಅವ್ಳು ಫಸ್ಟ್ ಟೈಮ್ ಮಲ್ದಿನ ಫಸ್ಟ್ ಟೈಮ್ ಪಂಡ ಐದು ನಾಟಕ ಮಾತ ಮಲ್ತೊಂದಿತ್ತ ಎಲ್ಲೆಲ್ಲಿ ಸ್ಕಿಟ್ಟಲ್ಲಿ ಮಾತ ಎಂಕ್ ಒಟ್ಟಿಗೆ ಮಲ್ತೊಂದಿತ್ತ ಫಸ್ಟ್ ಟೈಮಿಗೆ ಎನ್ನೆಲ್ಲ ಕೊಡು ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊಲ್ತಾರೆ ಖಾಲಿ ನಿಖಲು ಇರ್ನ ಬುಧ ಎಂಚಿನ ಸರ್ ಆರೆಂಜ್ ಟಿ ಶರ್ಟ್ ದಾರ್ನ ರಾಜೇಶ್ ಇರ್ನ ಮೋಸ್ಟ್ ಆಫ್ ಟೈಮ್ ಇರ್ ಮೋನ ಅಂಚಿಪದ ಪರ್ಫಾರ್ಮ್ ಅಂತದ್ದು ಮೋನ ನೆಟ್ ನೆಕ್ ಇಂಚಿ ಬರೋದು ಕಡೆ ಕಡೆಗೆ ನಿಖಲ್ ಪ್ರೋಗ್ರಾಮ್ ಲಾಸ್ಟ್ ಆನಾಗ ನಿಖಲ್ ಪೂಜೆ ಅಂಚಿ ಬರ್ತಾರೆ ನಡು ಇರ್ಲತ್ತಿಜರ್ ಸೆಂಟರ್ಡ್ ಬರೋಡು ಅವ್ನು ಬಾಕಿ ಓವರಾಲ್ ಫಸ್ಟ್ ರೌಂಡಿಗೆ ಏನೆಲ್ಲ ಕೊಡು ಎಡ್ಡೆ ಮಲ್ತಾರೆ ನಿಖಲು ಎನ್ನೆಲ್ಲ ಕೊಡು ನಿಖಲ್ 4 ಜನಕ್ಲ ಟ್ಯಾಲೆಂಟ್ ಎಡ್ಡೆ ಉಂಡು ಒಂಜಿ ಕಾಮಿಡಿ ನನ್ಲ ಒಂಚೂರು ಉದ್ದ ಹೋಯ್ಪೋಚಿ ಕಾಮಿಡಿ ಆಯ್ನ ಕ್ರಿಸ್ಪ್ ಅದು ಶಾರ್ಟ್ ಉಪ್ಪೋಡು ಒಂಜಿ ಕಮ್ಮಿ ಅನ್ಪ್ಲೆ ಒಂಜಿ ಪಂಚಸ್ ಜಾಸ್ತಿ ಕಾನ್ಸಂಟ್ರೇಟ್ ಅನ್ಪ್ಲೆ ನಿಖಲ ಟ್ಯಾಲೆಂಟ್ ಉಂಡು ಖಾಲಿ ಕುಲ್ದು ಒಂಜಿ ಇತ್ತೆ ಪೆನ್ಲ ಕೊಡ್ತಿದ್ರು ಪೆನ್ ಕುಡ್ದು ಒಂಜಿ ಬರೆದು ಒಂಜಿ ಟ್ರಯಲ್ ಪ್ರಾಕ್ಟೀಸ್ ಮಂತದ್ದು ಜನಕ್ಕೆ ಎದುರು ಕುಲ್ಲ ಅದಕ್ಕೆ ಏನು ಉಂಡಕಲ್ಲ ಟೆನ್ಷನ್ ನಿಖಲ್ನ ಒಂದು ನಿಖಲ್ನ ಲೈಫ್ದ ಒಂದು ಕೆಲಸ ನಿಖಲ್ನ ಅಂಚ ನಿಖಲ್ ಐಟ್ ಒಂದು ಸೀರಿಯಸ್ನೆಸ್ ದೆಪ್ಪೋಡು ಅವ್ರು ನಿಖಲೆ ಕಾಮಿಡಿ ಎನ್ನುವ ನಿಖಲ್ ಎನ್ನುವರಿಗೆ ನಿಖಲ ನಿಖಲೆಗೆ ಕಾಮಿಡಿ ಉಂಡು ನಂಗೆ ಆಡಿಯನ್ಸ್ಗೆ ಗೆಟ್ಟವಡು ಮತ್ತು ಒಂಜಿ ಅಂತೂ ನಿಖಲ್ನ ಕೋಆರ್ಡಿನೇಷನ್ ಬಾರಿ ಲೈಕ್ ಇತ್ತನು ಪಂಡಗ ನಿಖಲ್ ಅವಳು ನಿಖಲ್ ಸ್ಟೇಜ್ ಮೂಮೆಂಟ್ಸ್ ಪೂರಾ ಇಟ್ ಕೋಆರ್ಡಿನೇಷನ್ ಬಾರಿ ಲೈಕ್ ಇತ್ತು ನಂಗೆ ಮತ್ತು ತೂರ ಮಸ್ತ್ ಖುಷಿ ಆಗಿತ್ತು ನಲ್ಪನಾಗ ಪೂರಾ ಐ ಥಿಂಕ್ ದಟ್ ವಾಸ್ ವೆರಿ ಗುಡ್ ಸೊ ಎನಿವೇ ಆಲ್ ದ ಬೆಸ್ಟ್ ಸೋಲ್ಮೇಲು ಗುರುವಣ್ಣಡ ತೀರ್ಪಿಗೆ ನಡೆದು ಈ ಇಡೀ ಸುತ್ತುನು ನಮ್ಮ ಅದ್ಭುತವರಿ ಕಲಾವಿದರಾದಿತ್ತಿನಂಚಿತನ ನಮ್ಮೊಟ್ಟಿಗೆ ಈ ಪೊರ್ತರು ಉಪ್ಪಂದಿನಂಚಿತ್ತಿನ ಆನಂದ್ ಬೋಳಾರ್ರಿಗೆ ಅರ್ಪಣೆ ಮಲ್ತೊಂದಿಲ್ಲ ಆನಂದ್ ಬೋಳಾರ್ನ ಬಗ್ಗೆ ಇಟ್ಪಂಡು ನಾನು ಒಂಜಾತ್ ಪಾತ್ರಲು ನಾಟಕಲು ಇನಿಕ್ಲವು ಒಂಜಿ ರೀತಿ ದಾಖಲೆಲು KN ಟೈಲರ್ ನೊಟ್ಟು ಮಲ್ತಿದಿನಂಚಿತ್ತಿನ ಆ ಕಣ್ಣು ತೋಜಂದಿನಂಚಿತ್ತಿನ ಪಾತ್ರ ಒಪ್ಪರೆವು ಅಂಚನೆ ವಿಜಯ್ ಕುಮಾರ್ ಕೊಡಿಯಲ್ಬರ್ನ ಅಸಲ್ಡ್ ಮಲ್ದಿನಂಚಿತ್ತಿನ ಕಾರ್ಪೊರೇಟರ್ ಕಾಂತಪ್ಪಣ್ಣನ ಪಾತ್ರ ಒಪ್ಪರೆವು ಕಾಫಿಗಾರ್ಡ್ನ ಬಲೆ ಚಾಪರ್ಕ ನಾಟಕಡು ಹೋಟೆಲ್ ದಾಮಣ್ಣನ ಪಾತ್ರ ಒಪ್ಪರೆವು ಅತ್ತಂದಾಂಡ ಈರ್ದೂರದ ಕುಸ್ಕೆಲಿನ ಪಾತ್ರ ಒಪ್ಪರೆವು 5 ಒಕ್ಕ ಬತ್ತಿನಂಚಿತ್ತಿನ ಮಾಮು ನಾಟಕದ ಪ್ರಧಾನ ಪಾತ್ರ ಮಾಮು ಒಪ್ಪರೆವು 5 ವಿಶೇಷವಾದ ಪುದರ್ದಿ ತಿಜಿಡಾರ್ ಮಲ್ದಿನಂಚಿತ್ತಿನ ದೊಂಬ ಎಮ್ಮೆಸ್ತಿನ ಪಾತ್ರ ಒಪ್ಪರೆವು ಒಂದು ಪೂರ ದಾಖಲೆ ಲಂಚನೆ ವಿಶೇಷವಾದ ಸುಮಾರು ಮಚ್ಚೇಂದ್ರನಾಥ ಪಾಂಡೇಶ್ವರ ಅವರ ನಾಟಕಡು ಮಸ್ತ್ ನಾಟಕಡು ಅಭಿನಯ ಮಲ್ದಿನಾರು ಕಾಪಿಗಾಡ್ರನ ಪುದರ್ ಬತ್ತನ್ ದಯ ಪನ್ನಿ ಬಂಡ ಹೆಂಗೆ ಹೊರಗು ನೆಟ್ಟ ಕಾಪಿಗಾಡ್ರನ್ ತುಯ್ಲೆ ಕಂಡು ಇವ್ರು ಕಾಪಿಗಾಡ್ರನ ಮಲ್ಲ ಅಭಿಮಾನಿಂದ ನನ್ನ ಅರ್ನ ಬಗ್ಗೆ ಚೂರು ರಡ್ಡು ಪಾತಿರ್ಲಿಕ್ಕೆ ಅರ್ನ ಸೋರೊಟ್ಟು ಕೊಡೋರ ದಾರ ಬನ್ಪಮ್ಮೆ ದನಿಕ್ಲೆ ಒಂಜಿ ಟೈಮ್ ಉಂಡು ದೇವ ಇರು ಬಾರಿ ಮಲ್ಲ ಶ್ರೀಮಂತಿ
ಗೊಂಜಿ ಪಂಡ ಇವ ಹೇಳಿ. ಅವರು ಹೇಳುವುದೆಲ್ಲ ಹಾಗೆ ಎಂತಂತ? ಎಂತ ಗೊತ್ತ, ಅವರ ಹತ್ರ ಹಣ ಉಂಟು ಭಯಂಕರ. ಹಣ ಉಂಟಾ? ಹಣ ಕಾಸುಂಟು. ಹಣ, ಕಾಸು, ರೊಕ್ಕ ಭಯಂಕರ ಉಂಟು. ಹೌದಾ? ರೊಕ್ಕ ಉಂಟು. ಇವತ್ತು ಸಂಜೆ ಸುಕ್ಕ. ಹೌದಾ? ಸುಕ್ಕ ಉಂಟು ಅವರು. ಹಾಗೆ ಭಯಂಕರ ಕಾಸ್ತವರು. ಸೊಲ್ಮೇಲೆ ಗುರುವಣ್ಣ ಪಲ್ಲಿ ಆರ್ಲ ಸುರೇಶ್ನಲ್ಲ ಆರ್ನಲ್ಲ ನಡುಟು ಅವರ ದೇವದಾಸ್ ಕವಿಗಳು ವಾಯ್ಸ್ ಕೇಳಲಿಕ್ಕೆ ಅವನಿರ್ತದೆ. ಫಸ್ಟ್ ಆನಂದ್ ಬೋಳಾರ್ ಅಫ್ಕೋರ್ಸ್ ನಮ್ಮ ನಾಟಕದ ರಂಗ ಮರಪಂದಿನ ಅಂಚಿನ ಪುದಾರ್ ಇಂಕ ಮಸ್ತ್ ಗುರ್ತಾ ಇತ್ತಂದು ಒಂಜಿ ಸಿನಿಮಾಡು ಒಟ್ಟಿಗೆ ಆ್ಯಕ್ಟ್ ಮಲ್ಪನ ಅವಕಾಶ ಎಲ್ಲ ಇತ್ತು ನಂಜಿ ಸತ್ಯವಲ್ಲುಂಡು ಖುಷಿ ಆಂಡಾರ್ನ ಪುದಾರ್ಡ್ ಒಂಜಿ ಕಲಾವಿದನ ನೆನಪುಡು ನಾವು ಮಲ್ಪನಾಗ ಆ್ಯಕ್ಚುಲಿ ಅಕ್ಲೇನ ಮಸ್ತ್ ಪಿರ ನೆನಪೇನು ಮಲ್ತಿಲ್ಲಕ್ಕ ಕಲಾವಿದರು ಏಪಲ್ಲ ಬತ್ತು ಬೋಪೇರು ಅಕ್ಲೆ ನೆನಪು ದಿಂಡು ಅಕ್ಲೆ ಮರ್ಯಾದೆ ಅವು. ವೆಲ್ಕಮ್ ವೈಷ್ಣವಿ, ಫಸ್ಟ್ ಟೈಮ್ ಬಲೆ ತೆಲಿಪಲೆ ಸ್ಟೇಜ್ ಮಲ್ತು ಅಂತಾರೆ. ಶೋಕ ಆತಂಡೆ ಒಂದು ಎಡ್ ಆತಂಡೆ. ಇಟ್ಸ್ ಎ ವೆರಿ ಗುಡ್ ಮ್ಯೂಸಿಕ್ನೆಲ್ಲ ಎಡ್ ಆತಂಡೆ. ನಮ್ಮ ಎಲ್ಲಪ್ಪನ ಎಂಟ್ರಿ ಓ ಸಾಂಗ್ ಆಯ್ನಿ ಎಲ್ಲಪ್ಪ ಯಾವ ಊರು ನಿಮ್ಮದು? ನಮ್ದು ಬಿಜಾಪುರ ಬುದ್ಧಿ. ಬಿಜಾಪುರದಲ್ಲಿ ಅದು ಯಾವ ಹಾಡಿಗೆ ಎಂಟ್ರಿ ಕೊಟ್ಟಿದ್ದು ನೀವು? ನೀವು ತಂಗುವೇಲು ಹತ್ರ ಹೇಳಿದ್ರೆ ಅದು ಯಾವುದಾದ್ರೂ ನಮ್ದು ತಪಂಗುಚ್ಚಿ ಹತ್ರ ಹೇಳ್ತಾರೆ. ಕೋಲುಮುಂಡೆ ಯಾವ ಕಡೆ ಸಾಂಗ್ ಅದು? ಗೊತ್ತಿಲ್ಲ ಸರ್. ಡೊಳ್ಳು ಕುಣಿತ. ನೀವು ಕನ್ಫ್ಯೂಸ್ ಆಗಿದ್ದೀರಾ? ಕಲಾವಿದರಿಗೆಲ್ಲ ಗೊತ್ತಿರಬೇಕು. ಡೊಳ್ಳು ಕುಣಿತ ಇಲ್ಲ, ಕಂಸಾಳೆ ಯಾವ ಊರ್ದು ಹಾಡು? ಗೊತ್ತಿಲ್ಲ ಸರ್. ನಾನು ಇವತ್ತು ಮಾತ್ರ ಗೌಡ ಆಚಾರ್ಯ. ಇವತ್ತು ಸ್ಟೇಜಲ್ಲಿ 20 ನಿಮಿಷ ಅರ್ಧ ಗಂಟೆ ಎಲ್ಲಪ್ಪ ಅಂದರೆ ನೀವು ಟೋಟಲ್ ಎಲ್ಲಪ್ಪ ಆಗಿರ್ಬೇಕು. ಟೋಟಲ್ ಎಲ್ಲಪ್ಪ ಆಗಿರ್ಬೇಕು. ಅದು ಆ್ಯಕ್ಚುಲಿ ಮೈಸೂರು ಕಡೆ ಸಾಂಗ್ ಅದು. ಉತ್ತರ ಕರ್ನಾಟಕದಲ್ಲಿ ಆ ಹಾಡು ಬರಲ್ಲ. ಕಂಸಾಳೆ ಉತ್ತರ ಕರ್ನಾಟಕದ ಜನಪದ ಅಲ್ಲ. ಆಮೇಲೆ ಜನಪದಲ್ಲಿ ಉತ್ತರ ಕರ್ನಾಟಕವ್ರಿಗೆ ಸಜ್ಜಿಗೆ ಅಂತಾರೆ. ಸಜ್ಜಿಗೆ ಅಂತಾರೆ ಇಲ್ಲಲ್ಲ, ಗೊತ್ತುಂಟ ಅಂತಂತಾರ. ಮಧ್ಯೆ ಬರ್ತಾ ಇತ್ತು ಯಾವತ್ತೊಂದು ಯಾವುದಾದ್ರೂ ಸಜ್ಜಿಗೆ ಅಂತ ಹೇಳ್ತಾರಂತಲ್ಲ ಸರ್, ಅಲ್ಲಿ ಹೋಗ್ಲೇ ಇಲ್ಲ ಇಷ್ಟರವರೆಗೆ. ಅಲ್ಲ, ಪಾತ್ರ ಮಾಡುವಾಗ ಅದಕ್ಕೆ ಕಲಾವಿದರಿಗೆ ಎಲ್ಲಿ ಹೋಗ್ಬೇಕಂತಿಲ್ಲ. ನೀವು ಅಮೆರಿಕಾದಿಂದ ಬಂದರೆ ಪಾತ್ರ ಮಾಡೋದ್ರಾಗ ಹಂಗೆ ಇರಬೇಕದು. ಅದಕ್ಕೆ ಕಾರಣ ಕೊಡಬಾರ್ದು. ಒಂದು ಪಾತ್ರ ಅಂದರೆ ಪಾತ್ರ ಒಳಗಿರ್ಬೇಕದು. ಚೆನ್ನಾಗಿತ್ತು. ಕಾಮಿಡಿಯಲ್ಲಿ ನಡೆಯುತ್ತೆ ಈ ಥರ, ಆ ಕಡೆ ಈ ಕಡೆ ನಡೆಯುತ್ತೆ. ಬಟ್ ಯೂಶ್ವಲಿ ಸ್ವಲ್ಪ ಅಥೆಂಟಿಕ್ ಆದರೆ ಅದಕ್ಕೆ ವೆಯ್ಟೇಜ್ ಜಾಸ್ತಿ ಬರುತ್ತೆ. ಅಂಜನೆ ತೀರ್ಪುಗಾರರಿಗೆ, ಅಭಿನವಲ್ದಿನ ಕಲಾವಿದರಿಗೆ, ನಮ್ಮ ಪ್ರಾಯೋಜಕರಿಗೆ, ಪಿರಾವುಡು ಬೇನೊಂದುಪುನ ಚಿತ್ತಿನ ವಿಜಣ್ಣನ ಜವನರಿಗೆ, ಅಂಚನೆ ನಮ್ಮ ಇಡೀ ಕೂಟದ ತಂತ್ರಜ್ಞರಿಗೆ ಒಂಜೇ ಪಾತ್ರೆಡು ಸೊಲ್ಮೇಲೆ ಪನ್ನೊಂದು ಇನ್ನಿ ತೆಗೆರ್ದಾಗಪ್ಪ ಸೊಲ್ಮೇಲೆ. ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲೆ ಕುಸಲ್ದ ಪಂತ ಎಸಲಿ ಎಡ್ಮ ನೆತ್ತ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ತೆರಾಣ ದಿಂಜಾ ದಿನಕುಲು ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್, ಸಿಟಾಡೆಲ್ ಡೆವಲಪರ್ಸ್, ಸಂತೋಷ್ 2 ಸ್ಟಾರ್ ರೈಸ್, ಒತ್ತು ಸಾಕಾರ, ಹಾನ್ಬಾಳ್ ಚಿಕ್ಕಿ, 1000 ಲೈಟ್ಸ್, ಭಾರ್ಗವ ಎಂಟರ್ಪ್ರೈಸಸ್, ಅಕ್ಷಯ ಕಿಚನ್ ಇಕ್ವಿಪ್ಮೆಂಟ್ಸ್, BA ಪ್ಲೈವುಡ್, ಕಾಮತ್ ಟೀ, ಪ್ರಥಮ್ ಅಮ್ಯೂಸ್ಮೆಂಟ್ ಪಾರ್ಕ್ ಕುಂದಾಪುರ, ಅರುಣ ಮಸಾಲಾ, ರಿಷಿ ಹಾರ್ಡ್ವೇರ್ಸ್, TNC ರೆಡಿಮೇಡ್ಸ್ ಅಂಡ್ ಟೆಕ್ಸ್ಟೈಲ್ಸ್ ಮುಂಬೈ, ಸ್ಮರಣಿಕಾ ಉಡುಪಿ. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.